ಇದು ನಮ್ಮ ನಡುಡು ನಡಪನ ಕತೆ, ನಮ್ಮ ಪ್ರತಿ ಒಂಜಿ ತುಳುವೈರನ ಇಲ್ಲದ ಕತೆ ಅಂಚದು ನಮ್ಮ ದೈವದ ಕಾರ್ಣಿಕ ಈ ನೆಟ್ಟು ಸಿನಿಮಾಡು ಉಂಟು ಇನಿಯಾನೆ ಮೂಲು ಹೊಸ ಕಲಾವಿದರನ್ನು ಪಣದುಲ್ಲೆ ಎಲ್ಲ ಇರು ನೆಟ್ಟು ಪಿಕ್ಚರ್ ತೂನಗ ಅವಳು ಹೊಸತ್ತು ತೋಜಿ ಹೊಸ ಕಲಾವಿದರಿಂದ ದತ್ತು ಒಂಜಿ ಅನುಭವಿ ಕಲಾವಿದರ್ಲೆಗ ಎಡ್ಡೆ ಪಾತ್ರ ದಯಪಂಡ ನಿರ್ದೇಶಕ್ಕೆ ಅಕ್ಲಟ ಆ ನಮ್ಮನೆ ದೆಪ್ಪದೆ ಅವು ಯಾನು ಇನಿ ಮುಟ್ಟ ಸಿನಿಮಾಡು ಮಲ್ಪಂದಿನ ಒಂಜಿ ವಿಭಿನ್ನ ಪಾತ್ರನು ಕೊಡ್ತೆ ದಾಲ ಜಾದುಜ್ಜಿ ದಾಲ ಅಂದುಜ್ಜಿ ನೆಟ್ಟು ಒಂಜಿ ಸ್ಪಷ್ಟವಾಯಿನ ಕಂಟೆಂಟ್ ಉಂಟು ನೆಟ್ಟು ವಿಷಯ ಏನು ದಯವಂತ ಈ ಸಿನಿಮಾಡು ಏರ್ಲ ಹೀರೋ ಹತ್ತು ಈ ಸಿನಿಮಾನು ತೂದು ಅಕ್ಲಿಗೆ ಅಕ್ಲನ ಇಲ್ಲದ ನೆನಪಂಡು ಅಕ್ಲನ ಇದು ನೆನಪಂದಂಡ ಅವು ಟಚ್ ಆತೊಂದು ಲೆಕ್ಕ ಕುಡ್ಲದಾಗಲಿ ಈತ್ನೇಟ ಕಾತೊಂದಿತ್ತಾರೆ ವೈಕ್ ಕಾತೊಂದಿತ್ತಾರ ಆ ಸಿನಿಮಾ ಧರ್ಮದೈವದ ಮುಖಾಂತರ ಬರೋದುಂಟು ನಮ್ಗೆ ಓಲು ನ್ಯಾಯ ತಿಕ್ಕಿಜಿಲ್ಲ ದೈವದ ನಡಿಟ್ಟು ಖಂಡಿತ ಆ ಪ್ರತಿ ವಿಷಯಲ್ಲ ನ್ಯಾಯ ತಿಕ್ಕೊಂಡು ನಮ್ಮ ನಂಬುಣಂಡ ನಮ್ಮ ಕಷ್ಟಗೂ ನಮ್ಮ ದೈವ ಖಂಡಿತ 5-10 ವೇರು ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು ದಾನಪ್ಪ ಸೂರಜ್ ನೀ ಒಂಜಿ ಡ್ರೆಸ್ಸಿಂಗ್ ಸ್ಟೈಲ್ ಚೇಂಜ್ ಆತಂಡು ಅಂಚನೆ ಸೂರಜ್ನ ಬ್ಯಾಕ್ಗ್ರೌಂಡ್ ಒಂಜಿ ಬಾರಿ ಮಲ್ಲ ಗೊತ್ತದ ಇಲ್ಲು ಉಂಡು ಬಂದು ನಿಕುಲು ಎನ್ನೊಂದು ಇಪ್ಪರು ವಿಶೇಷದಾದಂದು ಪನ್ನಗ ತುಳುನಾಡು ನಮ್ಮ ದೈವಲೆಗ್ ಒಂಜಿ ಸುರುತಮ ಪ್ರಾಧಾನ್ಯತೆ ಕೊರ್ಪ ನಮ್ಮ ಓಡೆ ಪೋನಾಗಲ್ಲ ದೈವ ದೇವೇರು ಪಂದ ಪನ್ಪ ಪಂಡ ದೇವೇರು ಪನ್ಪುನ ಹೊರಡು ದೆಪ್ಪು ನಿಡ್ದು ನಮ್ಮ ಬಾಯಿಡು ದೈವ ಪನ್ಪುನಂಚಿನ ಪುದರ್ ಬರ್ಪುಡು. ಸೊ ಧರ್ಮ ದೈವ ಪನ್ಪುನಂಚಿನ ಒಂಜಿ ಟೈಟಲ್ಡ್ ತುಳು ಸಿನಿಮಾ ಒಂಜಿ ಬಿಡುಗಡೆಗೆ ರೆಡಿ ಆತಂಡು. ಜುಲೈ 5ನೇ ತಾರೀಕಿಗೆ ಈ ಸಿನಿಮಾ ರಿಲೀಸ್ ಆಯಿರಂಡು. ಈ ಸಿನಿಮಾದ ಮೇಕಿಂಗ್ದ ಕತೆ ಪಾತೇರಿಯರು ಈ ಸಿನಿಮಾ ಶುರುವಾಂಡಿ ಎಂಚ ಸಿನಿಮಾಡಿ ಏರು ಮತ್ತ ಉಲ್ಲೇರು ಈ ಸಿನಿಮಾ ದಾಯಗಾದು ಮಂತೇರು ಪನ್ಪುನಂಚಿನ ಒಂಜಿ ಸ್ಟೋರಿನ ನಿಕ್ಲಿಗೆ ತೆರಿಪಾಯರಿಗೋಸ್ಕರ ಯಾನೇನಿ ನಮ್ಮ ಕುಡ್ಲದ ಬಾರಿ ಪುಗಾರ್ತೆದ ಜಾಗ ಏನಂಚಿನ ಪಿಲಿಕುಲದ ಗುತ್ತು ಹೌಸುಡುಲ್ಲೆ ಈ ಒಂಜಿ ಜಾಗೇಡು ನಮಕು ಶೂಟಿಂಗಿಗೆ ಪರ್ಮಿಷನ್ ಕೊರ್ನಂಚಿನ ಜಯಪ್ರಕಾಶ್ ಹೆಗ್ಡೆ ಮೇರೆಗೆ ಸುರುಕಾದು ಥ್ಯಾಂಕ್ ಯು ಪನ್ನಂದುಲ್ಲೆ ದಯಪನ್ನಾಗ ಒಂಜಿ ವಿಶೇಷವಾದ ಅದನ್ನೆಲ್ಲ ಮನ್ಪುಗ ಅಂದ ಪನ್ನಾಗ ಒಂಜಿ ಆ ಜಾಗೆದ ಕುಲ ತನ್ನ ಇದು ಸುತ್ತಮುತ್ತಲದ ಕುಲ ಸಪೋರ್ಟ್ ಬಂತನ ಮಾತ್ರ ಅದನ್ನ ಒಂಜಿ ಬೆಸ್ಟ್ ಔಟ್ಪುಟ್ ಕೊರಿಯರ ಸಾಧ್ಯ. ಐಕೆ ಥ್ಯಾಂಕ್ ಯು ಸರ್ ಇರ್ನ ಆಪರ್ಚುನಿಟಿಗೆ ಎಂದು ಪನ್ನೊಂದು ಇನ್ನಿತ್ತ ನಮ್ಮ ಅತಿಥಿ ಏರಂದಕ್ಕೆ ಎನ್ನಾಗ ತುಳು ರಂಗಭೂಮಿಡು ರಂಗ ಕೇಸರಿ ಪನ್ಪುನಂಚಿನ ಒಂಜಿ ಬಿರುದಾಂಕಿತನ ಪತ್ತೊಂದು ತುಳುನಾಡು ಅರ್ನ ಒಂಜಿ ಪುದರ್ ಅರ್ನ ಒಂಜಿ ವಾಯ್ಸನ್ಕೆ ಎನ್ನಾಗ ಒಂಜಿ ರಗ್ಗಡ್ ವಿಲನ್ನ ಒಂಜಿ ಎಂಚಿನ ನಿಕ್ಲೆ ಸಡನ್ ನೆನಪಾಪುಂಡು ಎಂಚಿನ ಮಾರ ಒಂಜಿ ಬಾರಿ ಗಡಸು ಧ್ವನಿ ಪಂಡದು. ಸೊ ವಿಕ್ರಾಂತ್ ರೋಣ ಪತ್ತದು ತುಳು ಅಂಚನೆ ಬೇತೆ ಮಾತ ಸಿನಿಮಾಲೆಡು ನಟನೆ ಮಂತದ್ದು ಪುಗಾರ್ತೆಯನ್ನು ಪಡೆದು ಈ ಒಂಜಿ ಧರ್ಮದೈವ ಸಿನಿಮಾಡ್ಲ ಪ್ರಮುಖ ಪಾತ್ರಡು ಅಭಿನಯ ಮಂತೊಂದು ಪುನಃ ತುಳುನಾಡದ ರಂಗ ಕೇಸರಿ ರಮೇಶ್ ರೈ ಕುಕ್ಕುವಳ್ಳಿ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಈ ಸಿನಿಮಾದ ಒಂಜಿ ಮೇಕಿಂಗ್ ಕಥೆಯನ್ನು ಪಾತೇರಿಯರು ನಮ್ಮೊಟ್ಟಿಗೆ ಒಟ್ಟ ಒಂದುಲ್ಲೇರು ಅರೇನಿ ಯಾನು ಈ ಒಂಜಿ ವಿಡಿಯೋಗು ವೆಲ್ಕಮ್ ಅಂತಂದುಲ್ಲೆ ನಮ್ಮ ಅತಿಥಿ ಲೈನಂಚಿನ ರಂಗ ಕೇಸರಿ ರಮೇಶ್ ರೈ ಕುಕ್ಕೋಳಿ ಸರ್. ನಮಸ್ತೆ ಸರ್ ಎಂಚೊಲ್ಲ ಸರ್ ಆರಾಮ ಒಂಜಿ ನೀ ನಮ್ಮನೆ ಒಂಜಿ ಏರ್ ನನ್ನ ಒಂಜಿ ಫ್ಯಾಮಿಲಿದ ಇಲ್ಲಾಗ ಬೈದಿನ ಫೀಲ್ ಒಂದು ಅದೇ ಅಂದಂದು ನಮ್ಮವೇ ನಮ್ಮ ಒಂಜಿ ಕುಟುಂಬದ ಇಲ್ಲ ಅವತ್ತಿ ಲೆಕ್ಕ ತೋಜಿಟ್ಟು ಖಂಡಿತ ಬರ್ಸಲ ಲೈಟ್ ಅದು ಬರೋಂದುಂಡು ಅಂಚನೆ ನಮ್ಮನೆ ಧರ್ಮ ದೈವ ನಿಖಲ್ನ ಬಹು ನಿರೀಕ್ಷಿತ ತುಳು ಸಿನಿಮಾ ಐಟಿರು ಪ್ರಮುಖ ಪಾತ್ರಡುಲ್ಲರು ಓವೇ ಪೋಸ್ಟರ್ ದೆತ್ತಂಡಲ್ಲ ರಮೇಶ್ ಅಣ್ಣೆ ಅಂಜೆ ಐಟ್ ಇರ್ತದ ತೋಜಿ ಒಂದುಲ್ಲೇರು. ಸೊ ಐತ ಒಂಜಿ ಸಿನಿಮಾದ ಬಗ್ಗೆ ಪಾತ್ರ ನಮ್ಮನೆ ಬೈದ ಎಂಚೊಲ್ಲರು ಸರ್ ಸುರುಕಾದ ಆರಾಮ ಬಾರಿ ಖುಷಿರುಲ್ಲೆ ದೇವ್ದಟ್ಟು ಇನಿ ಧರ್ಮದೈವದ ಮೇಕಿಂಗ್ ದ ಕತೆ ಪಾತೇರ್ಗ ಐಡ್ದು ದುಂಬು ಸರ್ ಧರ್ಮದೈವ ಸಿನಿಮಾ ಮನ್ಪೋಡು ಈ ಒಂಜಿ ಸಿನಿಮಾ ಶುರು ಮನ್ಪೋಡು ಒಂದು ನಿಕ್ಲಿಗೆ ಆಲೋಚನೆ ಬತ್ತೀನಿ ಏಪ ಸರ್ ದಯಪಣ್ಣ ಏನ್ ಕೇಂದೆ ಒಂದೊಂಜಿ ನಿಖನ ಕುಟುಂಬದ ಸಿನಿಮಾ ಅಂದು ಆ್ಯಕ್ಚುಲಿ ಇಂದು ಎಂಕ್ಲ ಸುರುಗು ನಿಕ್ಲಿಗೆ ಮಾತ್ರ ಎಲ್ಲ ತೆರಿಲಿಕ್ಕ ಒಂದೊಂಜಿ ಧರ್ಮದೈವ ಒಂಜಿ ಶಾರ್ಟ್ ಮೂವಿ ಮಲ್ದಿತ್ತ ಆ ಶಾರ್ಟ್ ಮೂವಿ ಮಸ್ತ್ ದೇಶ ವಿದೇಶಡು ಮಸ್ತ್ ಪುಗಾರ್ತೆ ಪಡೆಂಡು ನಮ್ಮ ತುಳುನಾಡು ಹತ್ತಂದೆ ಪಿದೈ ಊರುಡ್ಲ ಪಿದೈ ದೇಶಟ್ಲ ಮಸ್ತ್ ಪುಗಾರ್ತೆ ಪಡೆದು ಎಂಕ್ಲಿಗೆ ಒಂಜಿ ಮಸ್ತ್ ಆಡಿಯನ್ಸ್ ತಿಕ್ಕಿರಿ ಆಯ್ತು ಅಪ್ಪಾಗ ಅಕ್ಕಲಿಂಚಿನ ಎಂಕ್ಲೆ ಡೈರೆಕ್ಟ್ರಿ ಫೋನ್ ಮಲ್ತು ಪಂಡಿರು ಮಸ್ತ್ ಜನ ಮೆಸೇಜ್ ಕಾಲ್ ಪಂಡಿರು ದಿನ ಕೇವಲ ಶಾರ್ಟ್ ಮೂವಿ ಮಲ್ಪೆರ ಬಲ್ಲಿ ಒಂಜಿ ಮಲ್ಲ ಸಿನಿಮಾ ಮಲ್ಪೆರ ದಾಯ ಬಲ್ಲಿ ಇಂದು ಆ ಪೊರ್ತುಡು ಅರೆಗಳ ಡೈರೆಕ್ಟರ್ನ ಮನಸ್ಸುಗಳನ್ನು ಒಂಜಿ ಮಲ್ಲ ಸಿನಿಮಾ ಮಲ್ಪೋಡು ಒಂದು ಅರ್ಧದ ಮಲ್ತೇರು ಈ ದಿನ ಸಿನಿಮಾನು ಈ ಶಾರ್ಟ್ ಮೂವಿದ ಖಾಲಿ ಪುದರ್ ಧರ್ಮದೈವ ಪಂಡ್ರೆ ಒಂಜಿ ಪುದರ್ನದಿ ಒಂದು ಕತೆ ಬೇತೆಡಿ ಶಾರ್ಟ್ ಮೂವಿಗಳ ಈ ನಮ್ಮ ಈ ಸಿನಿಮಾಗಳ ಓವೇ ಸಂಬಂಧ ಇಜ್ಜಿ ಬೇತೆನೆ ಒಂಜಿ ಕತೆನ ರೆಡಿ ಮಲ್ತದ್ದು ಒಂಜಿ ಸಿನಿಮಾನು ತಯಾರು ಮಲ್ತೇರು ಅಲ್ಪರ್ದ ಶುರುವಾಂಡ್ ಅವೇ ಶಾರ್ಟ್ ಮೂವಿ ಮಂತಿನ ಬೊಕ ಸಿನಿಮಾ ಮನ್ಪುಗ ಒಂಜಿ ಕಿಡಿ ಸರ್ ಪನ್ನಂಡ ಸಿನಿಮಾ ಮನ್ಪೋಡೆ ಪನ್ಪುನಂಚಿನ ನಿರ್ಧಾರ ಮನ್ಪುನಾಗ ಸುರುಕು ನಿಕುಲು ಏರ್ ಮತ ಒಟ್ಟಿಗೆ ಇತ್ತಾರೆ ನೆತ್ತ ಆ್ಯಕ್ಚುಲಿ ಎಂಕ್ಲನ ಡೈರೆಕ್ಟ್ರು ಆದರ್ಶ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಕಲ್ತಿನಾರು ನಿತಿನ್ ರೈ ಕುಕ್ಕುವಳ್ಳಿ ಅವತ್ತಂದೆ ಯಾರು ಒಂದು TN ಸೀತಾರಾಮನೊಟ್ಟಿಗೆ ಮಿಂಚು ಸೀರಿಯಲ್ ಯಾರು ಅಸೋಸಿಯೇಟ್ ಅದು ವರ್ಕ್ ಮಾಡ್ತಿರೋದು ದಯವಿಟ್ಟು ಎಕ್ಸ್ಪೀರಿಯನ್ಸ್ ಸಿನಿಮಾದ ಮಾತ ಎಕ್ಸ್ಪೀರಿಯನ್ಸ್ ತೆರಿಯೊಂದು ಆರು ನೆಕ್ ಬೈತೀನಿ ಆರು ಸೇರ್ನ ಸಿನಿಮಾ ಮಲ್ಪೊಂದು ಪೊರ್ತುಡು ಆರು ಹಮೀದ್ ಪುತ್ತೂರು
ಆರು ಒಂದು ಸಂಭಾಷಣೆ ಬರಿತೀನಿ ಹಮೀದ್ ಪುತ್ತೂರು ಓಕೆ ಆರು ನಿತಿನ್ ರೈ ಯಾನ್ ಕೊಂಜಾತ್ ಜನಕ್ಕಲು ಬೇತೆ ಬೇತೆ ಜನಕ್ಕಲು ಇತ್ತೇರು ಸೇರಿದು ಸಿನಿಮಾ ಮಲ್ಪೇರ ಸ್ಕ್ರಿಪ್ಟ್ ಸೆಟ್ ಬಂತದ್ದು ಬೇರೆ ಕತೆ ನಿತಿನ್ ರೈನ ಕತೆ ಪರಿಕಲ್ಪನೆ ಮಿತ್ತದು ಐದೊಂಜಿ ತಯಾರು ಮಾಡ್ತಂಡು ಅಮಿದ್ ಕರ್ನಾಟಕ ಸಂಭಾಷಣೆ ಬರೆಯರು ಐದು ಬೊಕ್ಕ ಐಕ್ ಏರೇನೇ ಆಯ್ಕೆ ಮಲ್ಪೊಲಿ ಬಂದು ನಿತಿನ್ ರೈಯೇ ಐಕ್ ಆರೇಗ್ ಖುದ್ದು ಇದ್ದು ಐಕ್ ಬೋಡ ತಾರಾಗರನ್ನು ಆಯ್ಕೆ ಮಾಡ್ತೀರಿ ಆ ಪೊರ್ತರು ಆರೇಗ್ ಎಡ್ಡೆ ಕತೆನಾರು ಸೃಷ್ಟಿ ಮಾಡ್ತೀರಿ ನಾ ರೆಡಿ ಮಾಡ್ತೀರಿ ನಿತಿನ್ ರೈ ನಿರ್ದೇಶಕರು ರೆಡಿ ಮಾಡ್ತು ಟೈಮ್ ಮಾಡು ಐಕ್ ಬಂಡವಾಳ ಬೋಡತ್ತಿ ಆ ಪೊರ್ತರು ಆರೇಗ್ ಸಹಾಯಕ ಬರ್ನಾರು ಆರೆಗ್ ಆನೊಟ್ಟಿಗೆ ಇತ್ತಿನಾರು ಅರ್ನ ಒಂಜಿ ಸಾಧಾರಣ 20 ವರ್ಷದ ದುಂಬದ ಒಂಜಿ ಫ್ರೆಂಡ್ ರಾಕೇಶ್ ಭೋಜರಾಜ್ ಶೆಟ್ಟಿ ಬಿಳಿಯವರು ಬಂದು NSS ಕ್ಯಾಂಪದ ಒಂಜಿ ಫ್ರೆಂಡ್ ಆರ್ನ ಆರು ಐಕ್ ಪನ್ನವು ಯಾನ ಪಾಡುವೆ ಸಿನಿಮಾ ಮಲ್ಪುಗ ಅಂದು ಆರೊಂಜಿ ಗಟ್ಟಿ ಮನಸ್ಸು ಕೊರಿಯರು ಅಂಚದು ಈ ರಡ್ಡು ಜಂತ ನಿತಿನ್ ರೈ ಬೊಕ್ಕ ರಾಕೇಶ್ ಶೆಟ್ಟಿ ಮುಖ್ರನ ಒಂಜಿ ಸಹಭಾಗಿತ್ವಡು ಈ ಸಿನಿಮಾ ಇನಿ ಮುಟ್ಟ ಬಾರಿ ಪೊರ್ಲುಡು ಐದುಂಡು ಬಲ್ಲೆ ಸರ್ ಒಂಜಿ ವಿಶೇಷವಾಯಿನ ಅಂಚಿನ ಅನುಭವ ಧರ್ಮದ ಇವತ್ತು ಶುರುವಾಯಿನ ಒಂಜಿ ಕಥೆಯನ್ನು ಶುರು ಮಂತಾರೆ ಸ್ವಲ್ಪದ ಸ್ಕ್ರಿಪ್ಟ್ ವರ್ಕ್ ಬರ್ತಂದ್ರೆ ಎಲ್ಪರ್ದು ಸ್ಟಾರ್ಟ್ ಮಂತಾರೆ ಪಂಡ ಸೊ ಒಂಜಿ ಸಿನಿಮಾ ನಿರ್ಮಾಣ ಮನ್ಪೋಡಂಡ ಐತೆ ಈತ ವರ್ಷದ ಎಕ್ಸ್ಪೀರಿಯನ್ಸ್ ರಂಗಭೂಮಿಡ ಆದಿಪ್ಪಡು ಸಿನಿಮಾ ರಂಗಡ ಆದಿಪ್ಪಡು ಒಂಜಿ ಪೋಡಿಗೆ ಉಪ್ಪುಂಡು ತುಳು ಸಿನಿಮಾ ಅಂತ ಪನ್ನಗು ಆಡಿಯನ್ಸ್ ಮಂಡೇಡು ಕಾಮಿಡಿ ಐನ್ ಹಿಡಿದು ಬೇಕು ಹಾಸ್ಯ ಪ್ರಧಾನವೈನಂಚಿನ ಸಿನಿಮಾಲೇ ಮೂಲ ಬರ್ಪುಂಡು ದಯಮಣ್ಣಗ ಕತೆಗೆ ಒತ್ತು ಕೊರೋನಾ ಜನಕ್ಕೂ ಎತ್ತೋನವೇರೆಜ್ಜರ ಬಂದಿನ ಪೋಡಿಗೆ ಇತ್ತೆ ನಿತಿನ್ ರೈ ಕುಕ್ಕುವಳ್ಳಿ ಇರ್ನ ಅಣ್ಣ ನಮಗೆ ಇದೊಂಜಿ ಫ್ಯಾಮಿಲಿ ಆಂಡಲ್ಲ ಇರ್ ಮೂಲ ಆರ್ಟಿಸ್ಟ್ ಆದ ಬರಿಯರ ನನಗೆ ಈರ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿರ್ದೇಶಕ್ಕೆ ಬರಹಗಾರೆ ಇದು ಫಸ್ಟ್ ಪಣ್ಣಿನಂಚಿನ ಪಾತೆರ ನಿತಿನ್ಗೆ ಎಂಚಿನೆ ಆ್ಯಕ್ಚುಲಿ ಯಾನ್ ನೆಟ್ ಯಾನ್ ದಾಲ ಪನ್ನೋಡು ನಿಜ್ಜಂಡರಿ ಯಾರು ಸಿನಿಮಾದ ಬಗ್ಗೆ ಮಸ್ತ್ ಇನ್ನು ತೆರಿಯೊಂದು ಆಯ್ ಈತೆ ಬನ್ನಿ ನಮ್ಮ ಒಂಜಿ ಇಲ್ಲದ ಲೆಕ್ಕ ಪ್ರತಿ ಕಲಾವಿದರು ಒಂಜಿ ಇಲ್ಲದ ಲೆಕ್ಕ ಸೇರಿದ್ರೆ ಒಂಜಿ ಟೀಮ್ ವರ್ಕ್ ಮಲ್ಪುಗ ಐಕ್ ಪೂರ ಜನದಲ್ಲ ದಯಪಂಡ ನೆಟ್ಟು ಒರಿಯೋರಿಯನ ದಲ ಸಜೆಷನ್ ಕೇಂದ್ರತ್ತು ಪ್ರತಿ ಒಂಜಿ ಟೀಮ್ ವರ್ಕ್ ಬರ್ತದೆ ನಿತಿನ್ ರೈ ಇಂಚ ಮಲ್ಪುಗ ಅಂದು ಪಂಡದು ನಮ್ಮ ಮಲ್ಪಾಯಿನಿ ఒక కథ బరేనాక సార్ ఈరు పండిచార పన్నెండ ಹಾಸ್ಯ ಪ್ರಧಾನವೈನಂಚಿನ ಈ ಒಂಜಿ ಊರುಗು ನಿಕುಲಿತ್ತ ಒಂಜಿ ಸಿನಿಮಾ ಮಂದರ ನಿಂಗೆ ಗೊತ್ತಿಜ್ಜಿ ಅನ್ ಸಿನಿಮಾ ತಗೊಂಡಿನ ಹತ್ರ ನೆಟ್ ಹೇತ ಹಾಸ್ಯ ಉಂಡು ಏತ್ ಕತೆ ತಮಿತ್ತು ಒತ್ತು ಗೊತ್ತಾರ ನಿಂಗೆ ಗೊತ್ತಿಜ್ಜಿ ಆ ಒಂಜಿ ಕತೆದ ಸ್ಕ್ರಿಪ್ಟ್ ಕುಲ್ನಾಗ ಫಸ್ಟ್ ಮಂಡೇಗೆ ಬರ್ತೀನಿ ನಮ್ಮ ಜನಕ್ಕೆ ಕಾಮಿಡಿ ಜಾಸ್ತಿ ಇಷ್ಟಪಡ್ತಾರೆ ಸೊ ನೆಟ್ ಏತ್ ಪರ್ಸೆಂಟ್ ಕತೆ ಉಂಡು ಏತ್ ಸಸ್ಪೆನ್ಸ್ ಉಂಡು ಏತ್ ಥ್ರಿಲ್ಲರ್ ಉಂಡು ಒಕ್ಕ ಏತ್ ಕಾಮಿಡಿ ಉಂಡು ಇದು ಒಂಜಿ 2 ಗಂಟೆದ ಸಿನಿಮಾ ಓಕೆ ಈ 2 ಗಂಟೆದ ಸಿನಿಮಾ ಯಾನು ಖಂಡಿತವಾದ ನಮ್ಮ ತುಳುನಾಡದ ವೀಕ್ಷಕರಿಗೆ ಬರ್ಪೆ ಒಂದು 2 ಗಂಟೆ ನಿಗಿಲಿನ ಗಟ್ಟಿ ಪತ್ತದುಂಟುಂಡು ನಮ್ಮಂಡ ಖಂಡಿತ ಟಾಕೀಸ್ ಲಕ್ಕೇರು ಸಾಧ್ಯ ಹೆಚ್ಚಿ ಈ ಸಿನಿಮಾ ಖಂಡಿತ ಗಟ್ಟಿ ಪತ್ತುಂಡು ಅಂಡ ಈ ಸಿನಿಮಾಡು ಒಲ್ಲ ಅಶ್ಲೀಲ ಆಸೆ ಉಂಡು ಅಂಡ ನಿಕ್ಲಿಗೆ ಬಂಜರ ತಿಳಿಪುಣದ ಆಸೆ ಉಂಟು ಅವು 20% ಒಂದೇ ಮನೆ ರಾಬಜಿ ಖಂಡಿತ ನೆಟ್ ಹಾಸ್ಯ ನಮಕ್ ಮನರಂಜನೆಗೆ ನಮ್ಗೆ ಏತುಬೋಡು ಮಸ್ತ್ ಅಧಿಕ ಅಂದ್ ಬನ್ಪು ಜನ ನಮ್ಗೆ ಮನರಂಜನೆಗೆ ಏತುಬೋಡು ಆತ ಆಸೆ ಉಂಟು ಬೊಕ್ಕ ಕತೆ ಮಾತ್ರ ಗಟ್ಟಿ ಉಂಟು ದಯಪಂಡ ಇದು ನಮ್ಮ ನಡುಡು ನಡಪಣ ಕತೆ ನಮ್ಮ ಪ್ರತಿ ಒಂಜಿ ತುಳುವೈರ್ನ ಇಲ್ಲದ ಕತೆ ಅಂಚದು ನಮ್ಮ ದೈವದ ಕಾರ್ಣಿಕ ಈ ನೆಟ್ ಸಿನಿಮಾಡು ಉಂಟು ಅವಳು ಬಾರಿ ಪೊರ್ಲುಡು ಕಥೆಯನ್ನು ಮುಡಿತೀರ ನಿರ್ದೇಶಕರು ಅಂಚನೆ ಬಾರಿ ಪೊರ್ಲುದ ನಿರ್ದೇಶನ ಮಾಡ್ತೀರಿ ಇದು ವಿಶೇಷವಾದ ಈ ಸಿನಿಮಾಡು ತೋಡುವಂಡ ಬಾರಿ ರೆಡ್ಡ ನೆಟ್ ನಮ್ಮ ತುಳುನಾಡು ಕೆಲವು ಪೂರ ಮದತ್ತು ಪೋಯಿನ ಅಂಚಿನೊಂದು ಕ್ರೀಡೆ ಎಂಚಿನ ಬಂಡ ಈರಿಗೆ ತಾರಾಯಿ ಕೊಟ್ಟು ನಾವು ಹೆಚ್ಚಿನ ಜನಕ್ಕಳಿಗೆ ಇತ್ತೆ ತಾರಾಯಿ ಕೊಟ್ಟು ಎಂಚಿನ ಗೊತ್ತಚ್ಚಿ ಈ ಸಿನಿಮಾಡು ಎಂಗ್ಲ ಇಲ್ಲ ತೋಜಾತ ಯಕ್ಷಗಾನದ ಬಗ್ಗೆ ಉಂಟು ಪೂರ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಈ ಸಿನಿಮಾಡು ನಿರ್ದೇಶಕರು ಕೊಡ್ತೇವೆ ಅಂಚದು ಒಂಜಿ ಬಾರಿ ಫುಲ್ಲು ಫ್ಯಾಮಿಲಿ ಪ್ಯಾಕೇಜ್ ಸಿನಿಮಾ ಅಂತ ಬರೋಡಿ ದಯಪಂಡ ವಾ ಪೋರ್ತುಲ್ಲ ಓಲ್ಲ ಬೋರ್ ಆಪುಚ್ಚಿ ಒವ್ವೇ ನಮ್ಮ ಕಾರ್ಣಿಕ ಸತ್ಯಗೂ ಮೂಲ ಅಪಚಾರ ಆತಚ್ಚಿ ಪರಿಪೂರ್ಣವಾದ್ದು ಬತ್ತಿನೊಂಜಿ ಸಿನಿಮಾ ಇದು ಒಂಜಿ ವಿಶೇಷವಾಯಿನ ಅಂಚಿನ ನನಗೆ ಏನೋಡು ಬಂದಂಡ ಈರ್ಲ ಒಂಜಿ ಕುಕ್ಕುವಳ್ಳಿ ಮನೆತನಕ್ಕೆ ಸಂಬಂಧಪಟ್ಟ ವ್ಯಕ್ತಿ ಅದು ನಮ್ಮ ತುಳುನಾಡು ನಮ್ಮ ಕಾಂಡೆ ಲಕ್ಕದ ದೇವರಿಗೆ ಕೈ ಮುಗಿಯೋನ ಇದ್ದೇನೆ ಕಾಂಡೆ ಲಕ್ಕಿನ ಕ್ಷಣ ನಮ್ಮ ಕುಟುಂಬದ ದೈವವಾಗಿ ಆ ಶಕ್ತಿಲ ಸಡನ್ ಅದು ಎನ್ನೋನು ಅಂಚನೆ ಹತ್ರ ಈತ ಕಾಂತಾರದ್ದು ಬೊಕ್ಕ ಒಂಜಾತ ಸಿನಿಮಾಲು ದೈವ ಪ್ರಧಾನವೈನಂಚಿನ ಸಿನಿಮಾ ಬರೋದುಂಡು ಆಯ್ತು ಶಕ್ತಿಲನೇ ಐತ ರಿಲೇಟೆಡ್ ಅದು ಬರೋದುಂಡು ನೆಟ್ ಇರೆಗ್ ಕತೆ ಏತುಂಡು ಆ ದೈವದ ವಿಷಯ ಏತುಂಡು ಒರಿದಿನ ಎಂಚುಂಡ ನಾವು ಬಂದೆ ನಮ್ಮ ಸುರುವಿಗೆ ನಮ್ಮ ತುಳುನಾಡು ಎಂಚ ಬರ್ಪ ದೈವ ದೇವಿಯರು ನಮಕ್ ದೇವರಲ್ಲ ದುಂಬು ಬರ್ಪಣಿ ನಮಕ್ ನಮ್ಮ ಬಾಯಿಡು ಬರ್ಪಣಿ ದೈವ ಅಂಚದು ನಮ್ಮ ಪ್ರತಿ ಬರಿಯನ ಈತ ಈರು ಒಂಜಿ ಇಲ್ಲದಾರ ಅದಪ್ಪಾರು ಈರ್ನ ಇಲ್ಲಾಡ್ಲ ಈರು ನಮ್ಮನೊಂಜಿ ದೈವ ಒಪ್ಪುಂಡು ತುಳುವೇರ್ನ ಈ ಪ್ರತಿ ತುಳುವೇರ್ನೆಡ್ ಒಂಜೊಂಜಿ ದೈವ ಆಯಾಯ ನಮ್ಮನ ಐತೆ ಪ್ರತಿ ಒಂಜಿ ವೀಕ್ಷಕನ ಧರ್ಮ ದೈವ ನೆಟ್ಟುಂಟು ಮೂಲು ಆ್ಯಕ್ಚುಲಿ
ನೆಟ್ಟು ದೈವದ ಕಾರ್ಣಿಕವನ್ನು ತೋಯ್ಪಾತಿರು ಏನ ಐತೆ ಮನ್ಬಿಡಿ ದೈವನು ನಮ್ಮ ನಂಬುಂಡ ನಮ್ಮನ್ನು ವಾ ಕಷ್ಟ ಕಾಲೋಡ್ಲ ದೈವ ಕೈ ಬಿಡ್ಪುಚ್ಚಿ ಖಂಡಿತ ದೈವ ನಮ್ಮ ನೆರಳಾತ ನಮ್ಮನ್ನು ಕಾಪುಂಡು ನಮ್ಮ ಮುಲ್ಪ ಈ ಸಿನಿಮಾದ ಮುಖಾಂತರ ಯಾನು ಹೆಂಚಿನ ಮಲ್ಪಂಡ ಎಂಕ್ಲೇನ ಈ ಸಿನಿಮಾದ ಮುಖಾಂತರ ನನ್ನದ ಜನ್ರೇಷನ್ಗೆ ನಮ್ಮ ಜೋಕ್ಲಿಗೆ ನಮಕ್ಕೂ ನಮ್ಮ ಅಪ್ಪ ಅಮ್ಮೆ ಪಣ್ಣ ವಿಷಯ ನಮಗೂ ಸದರ ಕಲ್ತದ ನನ್ನದು ಜೋಕ್ಲಿ ಈ ಇಂಗ್ಲೀಷ್ ಮೀಡಿಯಂ ಆಂಗ್ಲ ಮಾಧ್ಯಮ ಶಾಲೆ ಓದು ನಬ್ಬರ ಜೋಕ್ಲಿ ಕೆಲವ್ದು ದೈವದ ಕಾರ್ಣಿಕದ ವಿಷಯ ದೈವ ಬಂಡದ ಆದ ದೈವ ನಮ್ಮನೆ ಹೆಂಚ ಒಬ್ಬರು ಗೊತ್ತಾಗ್ಬಿಚ್ಚಿತ್ಲಿ ಅವು ಈ ಸಿನಿಮಾದ ಮುಖಾಂತರ ದೈವನು ಮನಸ್ಸುದ್ದದ ಪರಿಪೂರ್ಣವಾದ ನಮ್ಮನ್ನ ದೈವ ನಮ್ಮ ಕೈ ಬಿಡುಪುಜ್ಜಿ ದೈವ ನಮ್ಮನ್ನು ಕಾಪುಡು ಒಂದು ಈ ಸಿನಿಮಾದ ಗಟ್ಟಿ ವಸ್ತು ಉಂಟು ಈರೊಂಜಿ ತುಳುನಾಡದ ಒಂಜಿ ಈರ್ಲ ಒಂಜಿ ತುಳುವೆ ಆಯಿ ನಡೆದ ಹತ್ರ ಇರ್ನ ಜೀವನಡು ದೈವದ ಪಾತ್ರ ಓ ಅಂಡಲ್ಲ ವಿಶೇಷ ಅನುಭವಲು ಇರೇಗಾತಂಡ ಅತ್ತಂಡ ಒಂಜಿ ಕಾರ್ಣಿಕ ಇರ್ನ ಜೀವನಡು ನಡತದನ ಅವೇನು ದಾದನ ನಮ್ಮ ವೀಕ್ಷಕರನ್ನ ಎದುರು ಪಣಿಯರು ಇಷ್ಟಪಡ್ಪೋರು ಖಂಡಿತ ದಯಪಂಡ ಯಾನ್ಲ ಒಂಜಿ ಎಂಟನ ತರವಾಡದ ಇಲ್ಲಿ ಬಾಲ್ಯಟ್ಟು ಗುತ್ತು ಪುತ್ತೂರು ತಾಲೂಕುಡು ಎಂಕ್ಲ ಎನ್ನೋ ಒಂಜಿ ಧರ್ಮದೈವ ರಾಜನ್ ದೈವ ಪಿಲಿಭೂತ ಯಾನ್ ಒವ್ವೇ ಕೆಲಸಕ್ಕೆ ಪೋಂಡಲ್ಲ ಯಾನ್ ಫಸ್ಟ್ ದೀಪ ತನಗಾವಡ್ ಇಲ್ಲಿ ಪಿದಾಡ್ನಂಗ ಯಾನ ಎನ್ನ ದೈವ ನಂಬುದು ಪಿದಾಡ್ನಿ ಎನ್ನ ದೈವನ ಪುದರ್ ದೆತ್ತದು ಪಿದಾಡ್ನಿ ಅಂಚನೆ ಕೆಲವು ಕಡೆ ಎಂಕ್ ಕೆಲವು ಅನನುಕೂಲತೆ ಆಯ್ಪುನ ಪೊರ್ತುಡು ಆರೋಗ್ಯದ ಏರುಪೇರು ಅದಪ್ಪು ಬೇತೆ ಕೆಲಸದ ಒಂದು ಅದಪ್ಪು ಯಾನು ಫಸ್ಟಿಗೆ ಯಾನು ಎನ್ನಿ ಸ್ವಾಮಿ ಎನ್ನ ಧರ್ಮದೈವನೇ ಎನ್ನ ಕೈ ಬಿಡಡಿ ಪನ್ನಾಗ ಈತೆಟ ಇನಿ ಮುಟ್ಟ ಈಡೆಗೆ ಎತ್ತು ನಾಡೆ ಮುಟ್ಟ ನಮ್ಮ ಒಟ್ಟಿಗೆ ನಮ್ಮ ದೈವ ಇತ್ತದು ನಮ್ಮನ್ನು ಕಾತುಂದು ಬೈದದು ಅಂಚಿನ ವಿಶೇಷದ ಘಟನೆ ಪನ್ನಲ್ಲಿ ಸರ್ ಓಂಡಲ್ಲ ಪರ್ಟಿಕ್ಯುಲರ್ ಟೈಮ್ ಡೀರೆಗೆ ಭಾರಿ ಸಂಕಷ್ಟ ಬರ್ತಿನ ಟೈಮ್ ಆ ದೈವಲ್ನ ಆಶೀರ್ವಾದ ಅವು ಭಾರಿ ಸುಸೂತ್ರವಾದ ನಡತದು ಅನ್ಕೊಂಡು ಅಂಚಿನ ಅಂಚೆಗೆ ತುಲೆ ನಮಗೆ ಲಾಕ್ಡೌನ್ ಟೈಮ್ ನಮ್ಮ ಬಾರಿ ಕಷ್ಟ ಹೊಡಿತ ಪೂರ ಎಲ್ಲ ಖಂಡಿತ ನಾನು ದಾದವನು ತುಳುನಾಡು ದಯಬಂಡ ಯಾನೂರಿ ಕಲಾವಿದೆ ಅದು ಯಾನು ಸಂಪೂರ್ಣವಾದ ಕಲೆಕ್ಕೆ ಕೊರ್ನೈ ಆ ಪೊರ್ತು ಎಂಕ ಎಂಜಿನ ಅದೇ ದಲ್ಲ ನಮ್ಗೆ ವ್ಯವಹಾರ ಅಜ್ಜಿ ನಮ್ಮ ದಾದ ಜೋಕುಳ್ಳೇರು ಆಕೆ ಇಂಚಿನ ಮನ್ಪಡಿ ಕಷ್ಟ ಒಂದು ಅನ್ಪಡಿ ಅಂದಾಗ ಯಾನು ಎನ್ನ ದೈವವನ್ನು ನಂಬುದಿತ್ತೆ ದೇವರೇ ಎನ್ನ ಕೈ ಬಿಡಡಿ ಬಾರಿ ಕಷ್ಟ ಆಗೋದುಂಡು ದಯಪಂಡ ಎತ್ತು ಸಮಯ ಲಾಕ್ಡೌನ್ ಮಲ್ದೇರಿಂದ ಗೊತ್ತಿಜಿ ಅಘೋಷಿತವಾದ ಬಂದು ಅಂತೀರಿ ಬಂಜಿಗೆ ಇಜ್ಜಿ ದಾಲಜ್ಜಿ ಆ ಪೊರ್ತು ಯಾನು ಎನ್ನ ದೈವವನ್ನು ನಂಬುದು ಕೈ ಮಿತ್ತು ಬಂಡೆ ನಾನು ನಂಬು ಎನ್ನ ಕೈ ಬಿಡಡೆಂದು ಆ ಪೊರ್ತು ಎಂಕ್ ಕೊಂಚ ಬಾರಿ ಮಲ್ಲ ಅವಕಾಶ ಬರ್ತಂಡು ವಿಕ್ರಾಂತ್ ರೋಣ ಸಿನಿಮಾದ ದಯಬಂಡ ಕರೆಕ್ಟ್ ನಮ್ಮ ಚಾನಲ್ ವಿಕ್ರಾಂತ್ ರೋಣದ ಮೇಕಿಂಗ್ ಕಥೆನ ಖಂಡಿತ ಜನಕ್ಕೂ ಕೇಂದ್ರಲ್ಲಿರು ದಯಬಂಡ ಎಂಕ್ ಎನ್ನಂಚಿನ ಒಂಜಿ ತುಳು ಚಿತ್ರರಂಗ ತುಳು ನಾಟಕ ರಂಗದ ಒಂಜಿ ಕಲಾವಿದಾಗ ಎಡ್ಡೆ ಮಲ್ಲ ಅವಕಾಶ ಬಾರಿ ಮಲ್ಲ ಒಂಜಿ ಮೆಟ್ಟಿಲು ಪಿಚ್ ದಯಬಂಡ ಏನಾರ ಮಲ್ಲ ಅಭಿಮಾನಿ ಅನೂಪ್ ಭಂಡಾರಿ ಸರ್ ಎಂಕ್ ಒಂಜಿ ಬಾರಿ ಮಲ್ಲ ಅವಕಾಶ ಕೋರಿರು ಅವು ಎಂಕ್ ಆನಿದ ಬರ್ತದ ಎಂಕ್ ಒಂತ ದಿನ ಬಾರಿ ನುಪ್ಪದ ಬಟ್ಟಲ ದಯಬಂಡ ನನ್ನ ದಾದನ ಬಂದು ಬಾನ ತೂಪನ ಬರ್ತಡು ಯಾನು ನಮ್ಮನ ಎನ್ನ ಧರ್ಮದೈವ ಎಂಕ ಒಂಜಿ ನುಪ್ಪದ ಬಟ್ಟಲನ್ನ ಆ ರೂಪಡು ಮಲ್ಲ ರೀತಿ ಬರ್ದು ಪ್ಯಾನ್ ಇಂಡಿಯಾ ಆಯ್ನಾಜಿ ಭಾಷೆ ಬೈದಂಡು ಪುದರ್ಲ ಕೊರ್ದು ಜೀವನಲ್ಲ ಕೊರಂಡು ಎಸ್ ಇತ್ತೆ ನಮ್ಮ ಧರ್ಮದೈವ ವಿಷಯಕ್ಕೆ ಬರ್ಪುಂಡ ಸರ್ ಇತ್ತೆ ನಿಕುಲು ಕಥೆಯನ್ನು ಬರೆಯಾರು ಅಲ್ಪರ್ದು ಬೊಕ್ಕ ತಾರಾಗಣದ ಸೆಲೆಕ್ಷನ್ ಎಂಚ ಅಂಡ್ ಐಟ್ ಇತ್ತೆ ಪ್ರತಿ ಹಂತಡ್ಲ ಈ ಇತ್ತರಾಕಲ್ ನೋಟಿಗೇನೆ ಯಾನು ಸಾಧಾರಣ ಆ್ಯಕ್ಚುಲಿ ಕತೆ ಪೂರ ಮಲ್ತದ ಉಪ್ಪಿನಾಗ ಅರೆ ಆಮೆ ಇದು ಕರ್ನಾಟಕಲ್ಲ ನಿರ್ದೇಶಕರೆಲ್ಲ ಒಟ್ಟು ಸೇರಿದು ಕತೆ ಬಂತದ್ದು ಬೊಕ್ಕ ನಿರ್ದೇಶಕರನ್ನ ತರಟಿತ್ತು ಇಂಚಿಂಚಿನಾಗಲು ಬೋರ್ಡ್ ಒಂದು ಯಾನದಲ್ಲ ಸೂಚನೆ ಮಲ್ತಿನತ್ತು ಇಂಚಿಂಚಿನ ಬೋರ್ಡು ಒಂದು ಅಪ್ಪಗೆ ಒಂಜಿ ಎರಡು ಮೂಜಿ ಕಲಾವಿದರ ಪಾತ್ರ ಇರೋದ ಪಣ್ಣಾಗ ಏನಾಗಲಿಲ್ಲ ಪಾತ್ರ ಇರ್ತೈತೆ ಈ ಪಾತ್ರದ ಪ್ರತಿ ಆಯ್ಕೆ ಪ್ರತಿ ಪಾತ್ರ ಸೃಷ್ಟಿ ಆಯ್ಕೆ ಬೋರ್ಡಿನ ಕಲಾವಿದರನ್ನ ಆಯ್ಕೆ ನಿರ್ದೇಶಕರು ನಾವು ದಯಪಂಡ ಒಂದು ತುಳುನಾಡು ಏರೇರು ಪುಗರ್ದ ಕಲಾವಿದರು ಆರ ತರಟಿತ್ತು ನಿಂಚಿನಾಗಿ ಈ ಪಾತ್ರ ಇದು ಯಜಮಾನಿಯನ ಪಾತ್ರ ಎನ್ನ ತರಟಿದ್ದು ಇದ್ದಿರು ಐಡೊಂಜಿ ಪಿರೊಂಜಿ ನೆಗೆಟಿವ್ ಶೇಡ್ ಉಂಟು ಒಂದು ಚೇತನ್ ರೈ ಮಾನ್ಯನ ಪದಾರ್ಥ ಒಂಜಿ ಮೆಗ್ಗಿನ ಕ್ಯಾರೆಕ್ಟರ್ನ ದೀಪಕ್ ರೈ ಪಾಣಜನ ಬಿತ್ತು ಕಾಮಿಡಿ ಐಟರ್ ಅಡ್ಡುಂಟು ಬೊಕ್ಕ ಒಂಜಿ ಎಡ್ಡ ಪಾತ್ರ ರೂಪಶ್ರೀ ವರ್ಕಾಡಿ ತುಳುನಾಡು ಒಂಜಿ ಅದ್ಭುತ ಪ್ರತಿಭೆ ಆರೆಗಿಂದೆ ಒಂಜಿ ಪಾತ್ರನ ಅಂದ್ರೆ ಆ ಪಾತ್ರ ಒಂಜಿ ಮಲ್ದಿತ್ತಿರು ನಿರ್ದೇಶಕರಿ ಅಪ್ಪಗ ಆರ್ನ ನಿರ್ದೇಶಕ ಪಣ್ಣೊಂದಿತ್ತು ಅಂದ್ರೆ ಈ ಪಾತ್ರಗೆ ಎಡ್ಡೊಂಜಿ ಆರ್ಟಿಸ್ಟ್ ಆವಡು ಅಪ್ಪಗ ಎಂಡ ಡಿಸ್ಕಷನ್ ಮಾಡ್ತೀರಿ ಎಂಚ ಏರಾವು ಏನಪ್ಪ ಒಂಡೆ ರೂಪಶ್ರೀನಕ್ಕೆ ಸೂಟೇಬಲ್ ಯಾರು ಜನ ಅಂದು ಅವಾಗ ಕೊಂಚ ಪಾತ್ರಲ್ಲೇ ಅಂಚ ಪಾತ್ರದ ರೂಪಶ್ರೀ ವರ್ಕಾಡಿನ ಪಾಂಡು ಅದಕ್ಕೆ ಕಾಮಿಡಿ ಬರ್ತದಲ್ಲಿ ಇದಟ್ಟು ಎರಡು ಪಾತ್ರ ಎರಡು ಜೋಡಿ ಎಡ್ಡೆ ಆವಡು ಕಾಮಿಡಿ ಏರೇನು ನಾವು ಒಂಜಿ ಹೊಸತನ ಬರ್ಕ ಅಂದ್ಬಿಟ್ಟು ಆಯ್ತು ಎಡ್ಡೆ ಕ್ಯಾರೆಕ್ಟರ್ ರೋಲ್ ಕಾಮಿಡಿ ರೋಲುನು ಒಂಜಿ ಪುಷ್ಪರಾಜ್ ಬೊಳ್ಳಾರು ಬುಕ್ಕ ರಂಜನ್ ಬೋಳೂರಿಗೆ ಬಂದು ರಂಜನ್ ಬೋಳೂರು ಭಾರಿ ಶೋಕುಡು ಮಲ್ದಿರು
ಬುಕ್ಕ ವಿಷಯ ಇಂಜಿನಂಟ ಪುಷ್ಪರಾಜ್ ಬೋಳರ್ ನಿಕ್ಲೆ ಗೊತ್ತಿಪ್ಪು ಕಾಂತಾರದ ಬೆಡಿತ ಅಬ್ಬು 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 ರಂಜನ್ ಬೋಳರ್ಲ ಎಡ್ಡೆ ಒಂಜಿ ಕಲಾವಿದೆ ಪೂರ ಇರ್ನ ಆಸೆ ಕಲಾವಿದೆ ಕಾಮಿಡಿ ಟೈಮ್ ಅಂಚಿನ ಇಂಚಿನ ಬೇತೆ ಬೇತೆ ಬಳಿ ತಲಿ ಪಾಲೆಡು ಪೂರ ಬಾರಿ ಪುಗರ್ತೆ ಬಡ ಒಂಜಿ ಕಲಾವಿದೆ ಐದು ಬುಕ್ಕ ನೆಟ್ ಈತ್ ಮಾತ್ರ ಪುಗರ್ತದ ಜರುಗಳು ಬುಕ್ಕ ದಯಾನಂದ್ರ ಐ ಬೆಟ್ಟಂಪಾಡಿ ಇಲ್ಲಿ ಗೊತ್ತುಂಡು ಪೆನ್ಸಿಲ್ ಬಾಕ್ಸ್ ನಿರ್ಮಾಪಕರು ಯಾರು ಎಲ್ಲ ಬೊಂಬೈ ಚಿತ್ರರಂಗಡು ಬೊಂಬೈ ನಾಟಕ ರಂಗಡ್ಲ ಮಸ್ತ್ ಬೆಂತಿನಾರು ಬೊಂಬೈ ಅಂಚದ ಕಲಾ ಪರಿಚಿದೆ ಯಾರು ಮಸ್ತ್ ವೀಕ್ಷಕರೇ ಪರಿಚಿದೆ ಬುಕ್ಕ ಆರ್ನ ಮಗಳು ದೀಕ್ಷಾ ಡಿರೈ ಯಾರು ಪೆನ್ಸಿಲ್ ಬಾಕ್ಸ್ದ ನಾಯಕಿ ಯಾರಿಗೆಲ್ಲ ಒಂದು ಎಡ್ಡ ಪಾತ್ರ ಆಗ್ತದೆ ಬುಕ್ಕ ನಿರ್ದೇಶಕರನ್ನ ತರಟು ಒಂಜಿ ಆತ ಪಾತ್ರ ಉಳಿತಂದು ಒಂಜಿ ಎರಡೆರಡು ಪಾತ್ರಗಳು ಆಯ್ಕೆ ಹೊಸ ಕಲಾವಿದರನ್ನು ಆಯ್ಕೆ ಮಾಡ್ತಿರು ಆ ಹೊಸ ಕಲಾವಿದರನ್ನ ಆಯ್ಕೆ ಮಾಡ್ಬಿಡಾಗ ಒಂದು ವಿಶೇಷವಾದ ತೂಂಡ ಎಲ್ಲ ಇನಿಯಾನೆ ಮೂಲ ಹೊಸ ಕಲಾವಿದರನ್ನ ಪಡೋದಿಲ್ಲ ಎಲ್ಲ ಇರು ಟಿ ವಿ ನೆಟ್ ಪಿಕ್ಚರ್ ತೂನಾಗ ಅವಳು ಹೊಸತ್ತು ತೋಜಿ ಹೊಸ ಕಲಾವಿದರಿಂದ ಹತ್ತು ಒಂಜಿ ಅನುಭವಿ ಕಲಾವಿದರ್ಲೆಕ್ಕ ಎರಡೆಡ್ಡೆ ಪಾತ್ರ ದಯಪಂಡ ನಿರ್ದೇಶಕ್ಕೆ ಅಕ್ಲಟ ಆ ನಮ್ಮನೆ ದೆಪ್ಪದೆ ನೆಟ್ಟು ಹಿರಿಯ ಕಲಾವಿದರನೊಟ್ಟಿಗೆ ಅಂಜಾತು ಹೊಸ ಕಲಾವಿದರು ಇರ್ತಾ ಅದ್ರ ಹೊಸತ್ತು ಬಂದು ತೋಜಿ ಎಡ್ಡ ಅನುಭವ ಇನ್ಲಿಕ್ಕ ಈಗ ಓಳ್ಳ ಇನ್ನು ಪಣಿಯರ್ ಸಾಧ್ಯ ಹೊಸತ್ತು ಕಲಾವಿದರು ದಯಪಂಡ ಎಂಕ್ಲ ದೆನ್ ಪ್ರೀಮಿಯರ್ ಶೋ ಮಲ್ದ ಎಂಗ್ಲ ಪೂನಾ ಬುಕ್ಕ ತಾನಾಡು ಈ ಇದನ್ನು ನಮ್ಮ ಪೂರ ಸಾಧಾರಣ ಫೇಸ್ ಪರಿಚಯ ಉಂಟು ಮುಖ ಪರಿಚಯ ಪೂರ ಇತ್ತ ಮನವಲ ಕಲಾವಿದರ ಪೂರ ಎಂಕ್ಲಿಂದ ಎತ್ತು ಜನ ಬರ್ತದು ಆ ಒಂದೊಂದು ಪಾತ್ರ ಕೇಳಿದ್ರು ಆರು ಒಳ್ಳೆ ಬೈಜರ ದಯಪಂಡ ಈ ಹೊಸ ಕಲಾವಿದರು ಅವು ಆತ ರೀಚ್ ಆತಂಡು ಮೇರೆ ಬೈಜರ ಮನಸ್ಸು ಉಳಿದ ದಯಪಂಡ ಆ ಹೊಸ ಕಲಾವಿದರು ಎಂಕ್ಲ ದಯಪಂಡ ಎಂಗ್ಲ ಅಲ್ಪ ಶೂಟಿಂಗ್ ಆದಾಗ ಎಂಗ್ಲ ಹೊಸ ಕಲಾವಿದರು ಮಲ್ಲ ಹಿರಿಯ ಕಲಾವಿದರು ಕಿರಿಯ ಕಲಾವಿದ್ಜಿ ಎಂಕ್ಲ ಒಗ್ಗಟ್ಟು ಬಾರಿ ಖುಷಿ ಒಂಜಿ ಇಲ್ಲದ ಲೆಕ್ಕ ಎಂಕ್ಲ ಇತ್ತ ಅಂಚದು ಪುನಗ ನಮ್ಮ ಬಾಂಡಿಂಗ್ ಅಂಚೆ ಇತ್ತಂಡು ಆಗ್ಲ ಹೊಸ ಜವನಿಯರ್ನೊಟ್ಟಿಗೆ ನಮ್ಮ ಕ್ಲೋಸ್ ಇತ್ತದು ಅವ್ಳು ಎಂಜಿನಂಡು ಅಕ್ಲಟ ಎಡ್ಡ ಅಭಿನಯದ ಪೇರ ನಿರ್ದೇಶಕರಿಗೆ ಒಂಜಿ ವಿಶೇಷದಾರೆ ಪಂಡ ಎಂಕ್ಲಿನ ನಿರ್ದೇಶಕಿ ಆಗ ಅವು ಬರೋಡೆ ಇಂಚ ಪಂಡ ಇಂಚ ಅಲ್ಪ ಸಂಬಂಧಜ್ಜಿ ಫ್ರೆಂಡ್ಶಿಪ್ ಇಚ್ಚಿ ಆ್ಯಕ್ಚುಲಿ ಏಜಿ ಅವು ಏನು ಗ್ಯಾರಂಟಿ ಅನ್ಬೇಕು ಶಾರ್ಟ್ ಮೂವಿ ದ ಟೈಮ್ ಉಡ್ಡೆ ಆ್ಯಡ್ ಅವು ಇಜ್ಜಿ ಇದೀಗ ಇರು ಲೊಕೇಶನ್ಗೆ ಬತ್ತದು ಏಜಿ ಬೊಕ್ಕ ಈರ್ನ ಬೊವ್ವೆ ಇರಿಯತ್ತೆ ಎಡ್ಡೆ ಮಲ್ಪಲೆ ಬತ್ತದು ಅಲ್ಪ ಹೊತ್ತು ಎಡ್ಡೆ ಅದೊಂದು ಪುಗಾರದು ಅಗ್ನ ಉಬ್ಬಿಸದು ಕೂಡು ಬರ್ಪಳ್ಳೆಕ ಮನ್ಬುಜ್ಜಿ ಓಕೆ ಹಾಂ ಸರಿ ಆಯ್ಜಿಂದ ಅಂಡ ಆಯ್ಚಿ ಅವು ತಿದ್ದಿಯತ್ತು ಪಪ್ಪನೇ ಹೊಡು ಆಯ್ಜಿ ಬಂಡ ಆಯ್ಚಿ ಎಂಕಿಂಚನೆ ಬರಡು ಎನ್ನ ಕಲ್ಪನೆ ದುವೆ ಅಂಚಾದ ಪ್ರತಿ ಎಂಕ್ಲೆ ಸೀನಿಯರ್ ಕಲಾವಿದರು ಹಿರಿಯ ಕಲಾವಿದರು ಏರುಳ್ಳರು ಬಹುಶಃ ಆ ಒಂಜಿ ವಿಷನ್ ಇತ್ತಿನ ನಿರ್ದೇಶಕರು ಮಾತ್ರನೇ ಒಂಜಿ ಬೆಸ್ಟ್ ಔಟ್ಪುಟ್ ಕೊರಿಯರ್ ಖಂಡಿತ ಸಾಧ್ಯ ಬುಕ್ಕಸ್ತುತಿಗೆ ದಾದನ ಮನ್ಪೆರೆ ಪೋಂಡುಂಡ ಬೈದಿನೇನೆ ಈ ರಂಚಿಂಚಿ ಮನ್ಪೋಡತ್ತಂದೆ ಇನ್ನು ಮುಟ್ಟಲ್ಲ ಬುಕ್ಕಸ್ತುತಿ ಇಜ್ಜಾಟ ದೇವಂಡ ಅವು ಆಯ ನೇರ ನಿಷ್ಠುರ ಐಟ ಆಗಿ ಬೇಜಾಣಿಜಿ ಆಯನ ಒಂಜಿ ಕಂಟೆಂಟ್ ಉಂಟು ಎಂಕಿ ಇಂಚ ಬರಡು ಒಂಜಿ ಒಂಜಿ ನಿರ್ದೇಶಕನ ಕಲ್ಪನೆ ಉಂಟು ಎಂಕಿ ಈ ರೀತಿಯೇ ಬರಡು ಆನ ಕಲ್ಪನೆ ಎಂಕಿ ಈ ರೀತಿಯೇ ಬರಡು ನಿಂತುಂಡು ಅಲ್ಪ ಚಿಕ್ಕಪ್ಪೆವಡು ದೊಡ್ಡಪ್ಪೆವಡು ಏರೇಜಿ ಎಂಕಿ ಇಜ್ಜ ಬರಡು ಸುಮಾರು ಸತಿ ಎರಡಲ್ಲ ಈಗ ಪ್ರತಿ ಕಲಾವಿದರಡ ಅಂಚತ್ತವು ಇಂಚನೆ ಮಲ್ಪಡು ಇದು ಮಲ್ತಿದ್ದು ಕಟ್ಟು ಮಲ್ಪದ ಇನ್ನು ಮಲ್ಪ ಹೊಂದಿತ್ತೆ ಅಂಚದ ಭಾರಿ ಪರಿಶ್ರಮ ದಯಪಂಡ ಆ ಪರಿಶ್ರಮ ಇಂಚಿನ ಈಗ ಇಂಚಿನ ಒಂದು ಎಫರ್ಟ್ ಪಾಡ್ತೀರ ಅವು ಈಗ ಸ್ಕ್ರೀನ್ ತೋಜುಂಟು ತಗೊಂಡು ಕಲಾವಿದರಡ ಈತ ಇಲ್ಲಿ ಯಾನ್ ಮಸ್ತ್ ಸಿನಿಮಾ ಮಲ್ದೆ ಸಾಧಾರಣ ಎನ್ನ ಸಿನಿಮಾದ ಈ ಅನುಭವಡು ಈ ಕೆರಿಯರ್ಡ್ ಎಂಕೊಂದು ವಿಶೇಷ ಪಾತ್ರ ವಿಶೇಷ ಸಿನಿಮಾ ಅಂಡ ಎಂಕು ಕುರ್ತಿನ ಪಾತ್ರ ಇಲ್ಲದ ಒಂಜಿ ಯಜಮಾನ್ಯನ ಪಾತ್ರ ಅವು ಯಾನು ಇನ್ನಿಮುಟ್ಟ ಸಿನಿಮಾಡು ಮಲ್ಪಂದಿನ ಒಂಜಿ ವಿಭಿನ್ನ ಪಾತ್ರನು ಕೊಡ್ತೆ ಪ್ರತಿ ಪಾತ್ರೆರ್ಲಿ ಕೊಂಚ ಕ್ಯೂರಿಯಾಸಿಟಿ ಬಿಲ್ಡ್ ಬಂತು ನಿಜದ ನೆಟ್ ಕುತೂಹಲ ಉಂಡೆ ಪೋಸ್ಟರ್ ಆವಡ್ ನಿಕುಲ್ ಬುಡ್ತಿನ ಟೀಸರ್ ಆವಡ್ ಥಿಯೇಟರ್ ಇತ ಬೇತೆ ಓವಣ ಸಿನಿಮಾಗ ನಿಕುಲ್ ಪೋಂದಿತ್ತಾರನ ಇಂಟರ್ಮಿಷನ್ ಐತ ಟೀಸರ್ ಲ ಬರೋದು ಅವೆಲ್ಲ ನಿಕುಲ್ ಓದಿತ್ತಾರೆ ಸುಮಾರು ಜನ ಪಂಡಿರ್ ಥಿಯೇಟ್ರಿಕಲಿ ಟೀಸರ್ ರೋಮ ಲಕ್ಕ ಉಂಡು ಮಾರೆ ಪಂಡದ ಸಾಂಗ್ ಓ ಎಂಗ್ಲೇನ ಮಲ್ಲ ಬಲ ಈ ಸಿನಿಮಾದ ಮಲ್ಲ ಬಲನೇ ಶಕ್ತಿಂದೆ ಕೆ ಪೇಜ್ ಅವರು ಬರಿತೀನಿ ಸಾಹಿತ್ಯ ಭಾರಿ ಅದ್ಭುತವಾಯಿನಂಜಿ ಸಾಹಿತಿ ಆ ಸಾಹಿತ್ಯ ಏತು ಪೊರ್ಲುಂಡ ಐಕ ಅತೇ ಪೊರ್ಲುಡ್ದು ಸ್ವರ ಕೊಡ್ತೀನಿ ಪಟ್ಲ ಸತೀಶ್ ಶೆಟ್ರು ನನ್ನ ಪಟ್ಲ ಒಬ್ಬ ಆರ್ನ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರನ ಬಗ್ಗೆ ಪಾತ್ರೆ ಏನೇಜಿ ಇನಿ ಓಡಿಮುಟ್ಟ ಅಂಡ ಆರ್ನ ಸಾಂಗ್ ಉಂಡತಿ ಪದ ಓಳೆ ಇರ್ನ ಹೈಯೆಸ್ಟ್ ಮೊಬೈಲ್ ರಿಂಗ್ ಟೋನ್ ಉಂಟು ಕಳ್ಳಟುಂಡು ಪೂರ ಅವ್ವೆ ಬುಕ್ಕ ಓಲು ಕೋಲಂದು ಆವಡು ಜಾತ್ರೆ ಆವಡು ಐಕ್ ಏರೆಗಲ ಅವು ಇತ್ತನೆ ಗೊತ್ತಿಜನದು ಧರ್ಮದೈವ ಸಿನಿಮಾದ ಒಂದು ಎಂಗ್ಲ ಬಾಂಬೆಡು ಮಲ್ಪನಾಗ ಆ ಸಿನಿಮಾ ಅವು ಆ ಪದ ಬತ್ತದು ಜನಕ್ಕುಲು ಪಿನ್ ಡ್ರಾಪ್ ಸೈಲೆಂಟ್
ಜನಕ್ಕೂ ಆಯ್ಕೆ ಆತು ಒಂದು ಒಗ್ಗದು ಬೋತಾರೆ ಇದು ವಿಜಯ ಪಣ್ಣ ಪ್ರತಿಯೊಬ್ಬರಿಲ್ಲ ಅದ್ಭುತ ಸಾಂಗ್ ಎಂಗ್ಲಿಗೆ ದಯಪಂಡ ಆ ಸಾಂಗ್ಗೆ ಏನಾಗ ಮೈ ರೋಮಾಂಚನ ಬಂದು ಬಾರಿಸು ಬರ್ಲದ ಸಾಂಗ್ ಅದು ಅವು ನಿಜವಾದ ಈ ಸಿನಿಮಾದ ಹೈಲೈಟ್ಸ್ ಬೊಕ ವಿಶೇಷ ಅಂದರೆ ಎಂಗ್ಲೇ ನಿರ್ದೇಶಕರ ಒಂದು ವಿಶೇಷ ಅಂದ್ರೆ ಹೊಸತನನೇ ಹೊರನಿ ಪೂರ ಹೊಸ ಬೇರೆನೇ ಅವು ಏನ ಅಡಿಗೆ ಬತ್ತೆ ಹೊಸತನಾಗ್ಲೇ ಎಂದು ಅನ್ಬಂಡೆ ತುಲೆ ಅಲ್ಲಿ ಸಮನ್ವೀರ ಈ ಬಂದು ಒಂಜಿ ಪಣ್ಣು ಅಲ್ಲಿ ಡಿಗ್ರಿದ ಪಣ್ಣು ಕಲ್ತೊಂದು ಪುಣ ಕಾಲೇಜಿಗೆ ಒಂದು ಪುಣ ಆಲೇನು ಲೆತ್ತದು ಅಲ್ಲಿಗೆ ಒಂಜಿ ಪದ ಪಣ್ಯರ ಅವಕಾಶ ಕೊರಿಯರು ಅವಳು ಭಾರಿ ಪುಗರ್ತಾಂಡು ನಿಕ್ಕೆ ಪೂರ ಕಾರಣ ಅಲ್ಪದ ಎಂಕ್ಲನ ಮ್ಯೂಸಿಕ್ ಸಂಗೀತ ಇದು ಈ ಪೊಣ್ಣು ಇತ್ತ ಮಸ್ತ್ ಜನ ಆಲೆಗಿತ್ತ ಕಾಲೇಜ್ ಇಟ್ಲ ಮಸ್ತ್ ಜನ ಕೇಳೋದಿಲ್ಲ ಇದು ಎಂಗ್ಲ MRT ಗೈನು ಸೇಲ್ ಮಂದ ಒಟ್ಟಾರೆ ಪ್ರಚಾರ ಆದಂಡ ಆ ಸಾಂಗ್ ಮಸ್ತ್ ಇಟ್ಟು ದಾಲ ಭಾತಿರೇಜಿ ಒಂಜಿ ಅವಕಾಶ ಒಂಜಿ ಪೂರ ಎಂಕ್ಲ ಉಪ್ಪುಜಿ ತುಲೆ ಈ ಮನಸ್ಸು ಉಪ್ಪುಜಿ ಹೊಸ ಬೇರೆ ಲೆತ್ತೊಂದು ಬತ್ತ ಅಗ್ಲಿಗೆ ಅವಕಾಶ ಕೊರ್ಪನ ಪೂರ ಜನಕ್ಲ ಏನೋ ಇಜ್ಜಿಂದು ಮನ್ಪುಜಿ ಪೂರ ಜನಕ್ಲ ಉಪ್ಪುಜಿ ಎಂಕ್ಲ ನಿರ್ದೇಶಕ ಹೊಸತು ಜನ ಲೆತ್ತದು ಅಗ್ಲಿಗೆ ಅವಕಾಶ ಕೊರಡು ಅಗ್ಲಿಡ ಹೊಸತನ ದೆತ್ತದ ಜವಡು ಒಂದು ಎಡ್ಡೆ ಇತ್ತಂಡು ಅಂಚದ ಹೊಸತು ಜನಕ್ಲೇನೆ ಲೆತ್ತದು ಅಗ್ಲಿಡ ಹೊಸತನ ಕೊರ್ತಿ ಈ ನಿರ್ದೇಶಕ್ಕೆ ಇನ್ನು ಇದು ಸಿನಿಮಾ ತೂ ನನಗೆ ಗೊತ್ತಾವು ದೆಟ್ಟು ದಾಲ ಜಾದು ಇಜ್ಜಿ ದಾಲ ಅಂದು ಇಜ್ಜಿ ನೆಟ್ಟು ಒಂಜಿ ಸ್ಪಷ್ಟವಾಯಿನ ಕಂಟೆಂಟ್ ಉಂಟು ಎಡ್ಡೆ ಒಂಜಿ ತುಳುಕು ಜನಕ್ಕೂ ಬೋರ್ಡ್ ಏನಂಚಿನ ಒಂದು ಅದ್ಭುತ ಕಥೆ ಉಂಟು ಇದು ಖಂಡಿತ ಈರು ಬತ್ತ ಸಿನಿಮಾ ತೂ ಯಾರಂದಂಡ ಈರು ದನ್ನು ಖಂಡಿತ ಈರು ಇಷ್ಟಪಡಬಾರ್ದು ಯಾಕಂದ್ರೆ ಯಾನ ಕಲಾವಿದ ಆಯ್ತು ಯಾನು ಎನ್ನ ಸಿನಿಮಾನ ಪುಗರಂದಿಚ್ಚಿ ಯಾನೆಲ್ಲ ಸುಮಾರು ಸಿನಿಮಾನು ತೂಯಿನಾಯಿ ಅಭಿನಯ ಮಾಡ್ತಿರೋ ಸೆಕೆಂಡ್ರಿ ಮಸ್ತ್ ಸಿನಿಮಾ ತೂಯಿನಿ ಅಂಚಿನ ಅಲ್ಪ ನಮ್ಮ ಸಿನಿಮಾಲ ಆ ಸಿನಿಮಾದೊಟ್ಟಿಗೆ ಗಟ್ಟಿ ಉಂತುಂಡು ಬರ್ಬಿಡೋ ಗ್ಯಾರಂಟಿ ತುಳುನಾಡು ತುಳುವೀರನ ಮನಸ್ಸು ಗೆಂದುಂಡು ಅವಿಗೆ 100% ಗೆಂದುಂಟು ಎಸ್ ಅಣ್ಣ ಐತೆ ನಮ್ಮ ನಿಖಿಲ್ನ ಆ ಒಂಜಿ ಹೊಸತ್ತು ಸಾಂಗ್ ಪಂಡಿನ ಪೊಣ್ಣನ ಬಗ್ಗೆ ಬಾತೇರಿಯ ಸಮನ್ವೀರೈ ಬಟ್ ಒಂಜಿ ಏರೆ ಒಂಜಿ ಪ್ರತಿಭೆ ನಿರ್ದೇಶಕರ ಬೋರ್ಡ್ ಒಂದು ಪಂಡುಂಡಲ್ಲ ಸಂಗೀತ ನಿರ್ದೇಶಕರು ಇಂಪಾರ್ಟೆಂಟ್ ಆಪಿರಂತೆ ದೇಗಬಂಡ ಆರ್ನ ಒಂಜಿ ನಿರ್ಧಾರ ಇಂಪಾರ್ಟೆಂಟ್ ನಿರ್ದೇಶಕರನ್ನ ಒಟ್ಟಿಗೆ ಅಂಚೆ ನಡೆದ ಆರ್ಲ ಹೊಸ ಬೇರೆ ತುಳುಕು ಹೊಸ ಬೇರೆ ಅಂದು ಆರ್ ನಿಶಾನ್ ರೈ ಮಠಂದ ಬೆಟ್ಟು ಅರ್ನ ಬಗ್ಗೆ ಮಲ್ಲಾಣ ನಿಶಾನ್ ರೈ ಮಠಂದ ಬೆಟ್ಟು ಬೇರೆ ಅರ್ಜುನ್ ಜನ್ಯನ ಶಿಶಿ ಕನ್ನಡದ ಅರ್ಜುನ ಜನ್ಯನ ಶಿಶಿ ಅರ್ಜುನ್ ಜನ್ಯನ ಗರಡಿಡು ಪಳಗಣರು ಆ್ಯಕ್ಚುಲಿ ಕನ್ನಡ ಆರು ಸುಮಾರು ಸಿನಿಮಾ ಬೆಂತಿರು ಆರು ಸಾಂಗ್ ಪಣ್ಣವು ಅವಡು ಕೆಲವು ಅರ್ಜುನ ಜನ್ಯನೊಟ್ಟಿಗೆ ಆರು ಮಲ್ತಿರು ಈ ತುಳುಕುಂದುವೇ ಸುರು ಅರ ನಿರ್ದೇಶಿಗೆ ದಯಪಂಡ ಈ ಧರ್ಮದೈವ ಸಿನಿಮಾ ಪೂರ ಹೊಸತನೇ ಕೊರೊಂದು ಉಪ್ಪುಂಡು ಮನ್ಪಣಿ ಕುಂಜಿ ದಾನೆ ಆರಲ್ಲ ತುಳು ಇಂಡಸ್ಟ್ರಿಗೆ ಅರೆ ಹೊಸತ್ತಾದ ಧರ್ಮದೈವದ ಮುಖಾಂತರ ಅರೆ ಇಂಗ್ಲ ತೋಜೊಂದಿಲ್ಲ ನೆಟ್ಟು ವಿಷಯ ಅಂದರೆ ಈ ಸಿನಿಮಾದ ಹೈಲೈಟ್ಸ್ ಮ್ಯೂಸಿಕ್ ಅದ್ಭುತವಾದ ಸಂಗೀತ ಕೊಡ್ತೀರಿ ಆಲ್ರೆಡಿ ಕೊಡ್ತೀರಿ ಅಂದು ಆ್ಯಕ್ಚುಲಿ ಯಾರು ಉಪ್ಪುಣಿ ಬ್ಯಾಂಗ್ಳೂರ್ದಲ್ಲಿ ನಮ್ಮ ಸಾಂಗ್ ರೆಕಾರ್ಡಿಂಗ್ ಪೂರ ಪಾಪ ಅಲ್ಪಡ್ದಿದೆ ಬತ್ತದು ಪೂರ ಎಂಗ್ಲಿಗೆ ಎಡ್ಡೆ ಸಪೋರ್ಟ್ ಮಂದಿರು ಎಡ್ಡೆ ಮ್ಯೂಸಿಕ್ ಕೊಡ್ತೀರಿ ಅತ್ತಣೈತೆ ಈ ಅರ್ನ ಸೆಲೆಕ್ಷನ್ ಏನಂಜಿ ಫನ್ಫನಿ ಬಂದ ಐತರಿ ಹೊಸಬನ್ನ ನಿಕುಲ್ ಕನಂತ ಪಾಡೋಣ ಅರ್ನ ದುಂಬು ದಾದ ಬೇಲೆ ಉಂಡು ಅವೇನ್ ಪೂರ ಒಂಜಿ ಚೆಕ್ ಮನ್ಪೇರು ಕೆಲವರು ಎಂಚುಂಡು ಆವಂಜಿ ನಿರ್ಧಾರ ಎಂಚದೆತ್ತರ ಐಟ್ ದಾದನಲ್ಲ ಇರು ಇದು ಏನ ಇಟ್ಟು ಇಜ್ಜಂಡು ಎಂಕ್ಲ ನಿರ್ದೇಶಕಿ ಒಂಜಾತು ಆನ ಬೇಲೆ ಎಂಚಿನ ಉಂಡು ಆಯ ಒಂಜಿ ಒವೇ ಪ್ರಾಜೆಕ್ಟ್ ಮಲ್ಪಡಾಗ ಆಕೆ ಏರಿಯನ್ನು ಪೂರ ಮಲ್ಪಡಿ ಬಂದು ಸುರುಗಿ ತಿಂಗ್ ಮಲ್ಪಿ ಐಕೆ ಒಂಜಾತು ಜನಪ್ರಿಯ ನಾಡ್ವಿ ಆ ನಾಡು ನೆಟ್ಟು ತೋಜಿನಾರು ನಿಶಾನ್ ರೈ ಮಠ ಅಂತ ಬಿಟ್ಟು ಒಂಜಾತು ಜನ ಸೆಟ್ ಬಂದಿತ್ತೆ ಏರಾವು ಕಡೆಗೆ ನಿಶಾನ್ ರೈ ಆವು ಬಂದು ನಿಶಾನ್ ರೈನ ಅಪ್ರೋಚ್ ಆಗಿದೆ ಸೂಪರ್ ಎಡ್ಡಂತೆ ಶೂಟಿಂಗ್ ಅನುಭವ ಇಲ್ದಾದಲ್ಲ ಪಣ್ಣನಿತ್ತು ಇರ್ನ ಒಟ್ಟಿಗೆ ನನಲಾತ ದಿಗ್ಗಜ ಕಲಾವಿದರು ಬಾರಿ ಮಲ್ಲ ಪುದರ್ ಬೋತಿನ ಅಂಚಿನ ಇತ್ತ ದೀಪಕ್ ರೈ ಬಾಣಜ ಕಾಂತಾರದ ಮುಖಾಂತರ ವಿಶ್ವವ್ಯಾಪಿ ಪ್ರಸರಿನ ಕೂದಲು ಹೋಗ್ತದೆ ಬಾರಿ ವೈರಲ್ ಆಯ್ನ ಅಂಚಿನ ರೂಪಕ ಒಲ್ಲೇರು ಬೇತ ಏರ್ ಮಾತು ಒಲ್ಲೇರು ಆ್ಯಕ್ಚುಲಿ ಚೇತನ್ ರೈಮಾನಿ ಅವಕ್ಕೆ ಏನು ನೋಡಿದ್ವಿ ಸಿನಿಮಾ ಅವರು ನಾ ರಂಗಭೂಮಿ ಅವರು ಬಾರಿ ಮಲ್ಲ ಬುದರು ಎರಡು ಪಿಲ್ಲರೇ ಚೇತನ್ ರೈಮಾನಿ ಎಡ್ಡೆ ಸಾಥಿ ಕೊಡ್ತಾರೆ ಎಂಗ್ಲಿ ದಯಪಂಡ ಇತ್ತೆಲ್ಲ ಸಿನಿಮಾದ ಒಟ್ಟಿಗೆ ನಮ್ಮ ಒಟ್ಟಿಗೆ ತಂಡದೊಟ್ಟಿಗೆ ನಿತ್ತೊಂದು ಪ್ರಮೋಷನ್ ಆಯ್ಕೆ ಮಸ್ತ್ ಸಪೋರ್ಟ್ ಬಂತಂದು ಇರು ಪಣ್ಣಕೊಂಡು ದೀಪಕ್ ರೈ ಪಣಾಜೆ ಹೌದಲ್ಲ ಪಾತ್ರೇಜಿ ರೂಪಶ್ರೀ ವರ್ಕಾಡಿ ಅವ್ರು ಮಸ್ತ್ ಸಿನಿಮಾ ಮಲ್ದೇರು ಎಡ್ಡೆ ಪುಗರ್ತೆ ಪಡ್ತಿರು ಅವ್ರಿಗೆ ಒಂದು ಎಡ್ಡೆ ಫ್ಯಾನ್ ಫಾಲೋವರ್ಸ್ ಉಂಟು ಅಂದರೆ ಈ ಸಿನಿಮಾ ಅವ್ರಿಗೆ ಬುಕ್ಕಲಾದ ಫ್ಯಾನ್ ಫಾಲೋವರ್ಸ್ ಜಾಸ್ತಿ ಆಗ್ತದೆ ದಯಪಂಡ ಈ ಸಿನಿಮಾ ಅರ್ನ ಪಾತ್ರ ಅಂಚ
ನಿರ್ದೇಶಕರು ಅಂಚನೆ ಪಾತ್ರದ ಎಪ್ಪತ್ತಿರು ಬೊಕ್ಕ ದಯಾನಂದ್ರಾಯ್ ಬೆಟ್ಟಂಪಾಡಿ ಒರಿ ಚಿತ್ರ ನಿರ್ಮಾಪಕಿಯರದು ಮುಂಬೈಡು ಮಸ್ತ್ ನಾಟಕವನ್ನು ಮಲ್ತದು ಮಸ್ತ್ ಅನುಭವ ಇತ್ತಿನಾರು ಬೊಕ್ಕ ಒಂಜಾತ ಸಿನಿಮಾಡ್ಲ ಆ್ಯಕ್ಟ್ ಮಲ್ದಿರು ನೆಟ್ ಅರ್ನೊಂಜಿ ವಿಭಿನ್ನ ಪಾತ್ರ ದಯಪಂಡ ಅವು ಭಯಂಕರ ವಿಭಿನ್ನ ಅದು ಮಲ್ತದು ಕೊರಿಯರು ಆರ್ ಎಕ್ಸ್ಪೀರಿಯನ್ಸ್ ಅಲ್ಲೇ ದೀಕ್ಷಾ ರೈ ಗೊತ್ತುಂಡು ಇರೇಗ ಡ್ಯಾನ್ಸ್ ನೆಟ್ ಕಲರ್ಸ್ ಕನ್ನಡದ ರೈಟ್ ಬೊಕ್ಕ ಪೆನ್ಸಿಲ್ ಬಾಕ್ಸ್ ಇದು ನೆಟ್ ಪೂರ ಪುದರ್ ಬಡಿನಾರು ಬೊಕ್ಕ ಕೆಲವು ಹೊಸ ಕಲಾವಿದರು ಏನೇ ಕಡೆ ಪಂಡ ಒಂಜಿ ಭರತ್ ಶೆಟ್ಟಿ ಈ ಭರತ್ ಶೆಟ್ಟಿ ನಾನು ದಾಯ ಪುದರ್ ಪಂಡ ಪಂಡ ಆರು ಎಂಕ್ಲ ಈ ಸಿನಿಮಾದ ಕೂಡ ಒಂಜಿ ಪಿಲ್ಲರ್ ಪಂಡ ದಾಯ ಪಂಡ ಈ ಎಂಗ್ಲ ಬೇರೆ ಕ್ಲಾಸ್ಮೇಟ್ ಎನ್ನ ನಿತಿನ್ ಅಂದ್ರೆ ಪೂರ ಭರತ್ ರೈಲ ಭರತ್ ಶೆಟ್ಟಿ ಕ್ಲಾಸ್ಮೇಟ್ ಆಯ್ತು ಕೆಲವು ಕ್ಲಾಸ್ಮೇಟ್ಸ್ ಫ್ರೆಂಡ್ಸ್ ಎಲ್ಲ ಮಾಡಿದ್ರು ಈ ಭರತ್ ಶೆಟ್ಟಿ ಉಂಡತಿ ಈ ಸಿನಿಮಾ ಇಂಚಿನ ಆವೊಂದುಂಡು ಶೂಟಿಂಗ್ ಆಪನಲ್ಲಿ ಪಡೆದು ಇತ್ತನೇ ಮುಟ್ಟಲ ನಿತಿನ್ ಒಟ್ಟಿಗೆ ಇತ್ತೊಂದು ಪೂರ ಪ್ರಮೋಷನ್ ಆವಡು ಬಾಂಬೆಗೆ ಪೋನಾಗ ಆವಡು ಬಾಂಬೆಗೆ ಪೋನಾಗಲ್ಲ ಅರೆ ದುಂಬಿ ಅಗಲೇ ಹೋದು ಪೂರ ಸೆಟ್ ಮಾಡ್ತೀನಿ ಬಾಂಬೆ ಪೋನಾಗ ಆವಡು ಈತ ಶೂಟಿಂಗ್ ಆವೊಂದು ಪುನಗ ಆವಡು ಇತ್ತ ಪ್ರಮೋಷನ್ ಪೋನಾಗಲ್ಲ ಆರೇ ಇತ್ತರು ಆರು ನೆಟ್ಟೊಂದು ಎಡ್ಡೆ ಪಾತ್ರ ಬಂದಿರು ಖಡಕ್ ಒಂಜಿ ಇನ್ಸ್ಪೆಕ್ಟರ್ನ ಪಾತ್ರ ಬಾರಿ ಶೋಕು ಬಂದಿರು ಹೊಸ ಕಲಾವಿದ ಗೊತ್ತವ್ಜಿ ಬುಕೊಂಜಿ ಸಂದೀಪ್ ಪೂಜಾರಿಲ ನಿತಿನ್ ರೈನ ಕ್ಲಾಸ್ಮೇಟ್ ಏನ ಡೈರೆಕ್ಟರ್ನ ಕ್ಲಾಸ್ಮೇಟ್ ಈ ಸಂದೀಪ್ ಪೂಜಾರಿ ನಮಗಲಿ ಸಂದೀಪ್ ಪೂಜಾರಿ ಉಳಿರತಿ ನೆಟ್ಟೊಂಜಿ ಭಾರಿ ಶೋಕದ ಪಾತ್ರವನ್ನು ಕೊಡ್ತಿ ಡೈರೆಕ್ಟರ್ ಸಂದೀಪ್ ಪೂಜಾರಿಗೆ ನೆಟ್ಟು ವಿಷಯ ಏನು ದಯ ಅನ್ಪಂಡ ಈ ಸಿನಿಮಾಡು ಏರ್ಲ ಹೀರೋ ಹತ್ತು ಏರ್ಲ ಮೇನ್ ಹತ್ತು ದೈವನೇ ದೈವದ ಕಾರಣಿಕನೇ ಮೇನ್ ಕಥೆನೇ ಹೀರೋ ನಿರ್ದೇಶಕರು ಮಾಡ್ತಾನೆ ಕಥೆನೇ ಈ ಸಿನಿಮಾದ ಹೀರೋ ನಮ್ಮೈತ ತುಳುತ ಹಿರಿಯರ್ನ ಕುಲ್ಲ ಪನಂದು ಪುಂದಾದ ನಿಕುಲು ಖಾಲಿ ಹಾಸ್ಯನ ಪ್ರಧಾನ ಕಥೆನು ಪ್ರಧಾನ ಆನಿ ಇಂಡಸ್ಟ್ರಿ ಬೆಳೆಯುಂಡು 100% ಅವು ಆಯ್ತ ಸುರು ತೊಂಜಿ ಪಜ್ಜೆ ನಮ್ಮ ನಿರ್ದೇಶಕರು ದೀತಿಯರು ಪಂಡ ತಪ್ಪ ಒಂದು 100% ಅವು ಆವು ಒಂದು ಬರ್ಬಂಡ ನಮ್ಮ ಮನಸ್ಸು ನಂಬಿಕೆ ಉಂಟು ಅದಕ್ಕೆ ಪೂರ್ಣ ಸಹಕಾರ ತುಳುನಾಡದ ಸರ್ವ ಧರ್ಮದ ಕಲಾಭಿಮಾನುలు ಎಂಗ್ಲೇ ಸಹಕಾರ ಕೊಡು ದಯಪಂಡ ಎಟ್ಟು ಮಾತ ಧರ್ಮದಾಗೆಲ್ಲ ಕುಲ್ಲುದು ತೂಪುನ ಚಿರಂಜಿ ಸಿನಿಮಾ ಕೇವಲ ಇಂಚಿನ ಸಮುದಾಯಗೂ ಇಂಚಿನ ಧರ್ಮಗೂ ಮಲ್ತಿನ ಸಿನಿಮಾದ ಒಂದು ಸರ್ವ ಧರ್ಮರೆಲ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಈ ಸಿನಿಮಾದ ಮುಖಾಂತರ ತೋಜತ್ತು ಸರ್ವ ಧರ್ಮದಾಗೆಲ್ಲ ತೂಡು ಬಂದು ಮಲ್ತಿನ ಅಂದ್ರೆ ಈ ಸಂದೀಪ್ ಪೂಜಾರಿ ಅವನ ಪಾತ್ರನು ಭಾರಿ ಶೋಕು ಮಲ್ತಿರು ಅದ್ಭುತವಾದ ಮಲ್ತಿರು ಬುಕ್ಕೊಂಜಿ ಪಾತ್ರನು ರವಿ ಸ್ನೇಹಿತ ಬಂದ ರವಿ ಸಾಲ್ಯಾನ್ ಅರಪುದರು ರವಿ ಸಾಲ್ಯಾನ್ ಅಂದು ಈ ರವಿ ಸಾಲ್ಯಾನ್ ನಿತಿನ್ ಒಟ್ಟಿಗೆ ಆದರ್ಶ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಒಟ್ಟು ಕಲ್ತೋಯ್ತಿನಾಗಲು ದಯಪಂಡ ಒಂಜಿ ಅನ ಮುಲ್ಪ ನಮ್ಮ ನಿರ್ದೇಶಕರ ವಿಷಯ ಒಂಜಿ ಅನ ಪುಗರ್ವೆ ದಯಪಂಡ ಒಟ್ಟು ಗಿತ್ತಿರಲ್ಲಿ ಏರಿಯೆಲ್ಲ ಮರೆತಿಜ್ಜರು ಪೂರ ಜನ ಒಟ್ಟು ಸೇರೋ ಒಂದು ತನ್ನಗಲು ನಮ್ಮ ಎನ್ನೊಟ್ಟಿಗೆ ಇತ್ತಿನಾಗಲು ಬಾಲಿವುಡ್ ಇತ್ತಿನಾಗಲು ಮಿತ್ ಸಂಬಂಧದಾಗಲು ದೋಸ್ತಿಲು ಪೂರ ಜನ ಬೋರ್ಡು ಬಂದು ಈ ಸಿನಿಮಾಡು ಅಗ್ಲಿಗೆ ಒಂದು ನಂಜಿನ ಪಾತ್ರನು ಕೊಡ್ತೀರಿ ಆಯ್ತು ರವಿ ಸಾಲ್ಯಾನ್ಲ ಒಂಜಿ ಪಾತ್ರನು ಭಾರಿ ಶೋಕು ಮಲ್ದಿರರು ಆ ಪಾತ್ರಗೂ ಜೀವ ಕೊಡ್ತೀರಿ ಐದು ಬೊಕ್ಕ ಒಂಜಿ ಕುರ್ಗಿಸ್ಪಣ್ಣು ನೆಟ್ಟು ಪಾತ್ರ ಮಲ್ತಿರು ಕೊಡವ ಭಾಷೆ ದಯಪಂಡ ಈ ನಮ್ಮ ತುಳು ಸಿನಿಮಾಡು ಎಂಗ್ಲ ಕೊಡವ ಭಾಷೆಗಿಲ್ಲ ನೆಟ್ ಮಡಿಕೇರಿಗಿಲ್ಲ ಕೈತಲ್ದ ಭಾಷೆ ಅವು ಭಾಷೆ ಹೋರಾಟ ಅಂತಂದಿರು ನೆಟ್ಟೊಂಜಿ ಗ್ರೀಶಾಲಿ ಆ ಪಾತ್ರನು ಗ್ರೀಷ್ಮ ಪ್ರಪಂಚ ಕ್ಯಾರೆಕ್ಟರ್ನು ಭಾರಿ ಶೋಕು ಮಲ್ತಿದ್ದು ನೆಟ್ಟು ಗಂಡ ಕೊಡವ ಆರು ಹೊಸ ಪರಿಚಯ ಅದು ಆ್ಯಕ್ಚುಲಿ ಆಲ್ವಾಸದ ಸ್ಟೂಡೆಂಟ್ ಆದಿತ್ತೀರು ಇತ್ತ ಲಂಡನ್ ದನ್ನ ಉಳ್ಳಿರಾರು ಹೈಯರ್ ಎಜುಕೇಷನ್ ಪೋದು ಅಲ್ಪ ಲಂಡನ್ ಉಳ್ಳಿರು ಆ ಪರ್ತರು ಶೂಟಿಂಗ್ ಆಪನ ಪರ್ತರು ನಮ್ಮೊಟ್ಟಿಗೆ ಇತ್ತೊಂದು ಆರು ಈ ಕೊಡವ ಭಾಷೆಡು ಐನು ಭಾರಿ ಬರ್ಲು ಅಂತದ್ದು ಭಾರಿ ಶೋಕ ಬಂತೀರ ಆ ಪಾತ್ರ ಉಂಡ್ಲ ಅಂಚದು ನಮ್ಮ ದಾಯಿ ಸಿನಿಮಾ ಉಂಡೈತಿ ಕೇವಲ ತುಳುತ ಒಟ್ಟಿಗೆ ಇತರ ಭಾಷೆಗಳು ನಮ್ಮ ಮರ್ಯಾದೆಗೆ ಬರ್ತಾ ನಮ್ಮ ನೆರೆಕರದ ಭಾಷೆ ಕೊಡವದ ನಮ್ಮ ಭಾಷೆ ಐಕ್ಲ ನಮ್ಮ ಈ ಸಿನಿಮಾದ ಮುಖಾಂತರ ನಿರ್ದೇಶಕ್ಕೆ ಐಕ್ಲ ಒಂಜಿ ಮಹತ್ವ ಕೊರತೆ ಅಂಚದು ದೆನ್ ಮಡಿಕೇರಿ ಇಡ್ಲ ಬರೀ ಶೋಕಡು ರಿಲೀಸ್ ಮಲ್ಪೊಲಿ ಮಡಿಕೇರಿದ ಜನಕ್ಕುಲ್ಲ ದೆನ್ ದತ್ತುನಿರಿ ನಮ್ಮ ಆಡಿಯನ್ಸ್ ಎಲ್ಲ ಮಡಿಕೇರಿ ಕೂರ್ಗ ಆ ಸೈಡ್ ಚಿಕ್ಕಮಂಗ್ಳೂರು ಅಂದು ದೇಪಂಡ ನಮ್ಮ ಕನ್ನಡ ಸಿನಿಮಾದ ಬರ್ಪುಂಡು ತುಳುತ ಅಂತ ಜಾಸ್ತಿ ಬರ್ಪುಂಡು ಅಂಚೈನ ಹಿಡ್ದತ್ರ ಇತ್ತ ಒಂಜಿ ಪನ್ಪುನಿ ಬಂದ ಒಲ್ಪ ಮಂತ ಶೂಟಿಂಗ್ ಆತಂಡು ಆ ಶೂಟಿಂಗ್ ಅನುಭವ ಪನ್ಲೆ ದಾದಾನಲ್ಲ ವಿಶೇಷ ಅನುಭವ ಈ ಶೂಟಿಂಗ್ ಸಮಯ ಆತನ ನಿಕ್ಲಿಗೆ ಎಂಕ್ಲಿಗೆ ಈ ಶೂಟಿಂಗ್ ಸಮಯ ತುಲೆ ಪ್ರತಿ ಒಂಜಿ ಯಾನ್ ಅವೊಂದು ಅನ್ಪೋಜಿ ಎಂಕ್ಲ ನಮ್ಮ ಒಂದು ಕರ್ನೂರು ಬೆಳ್ಳಾರೆ ಪುತ್ತೂರು ಸುಳ್ಯ ಕುಡ್ಲ ಎರಡು ಶೂಟ್ ಮಾಡ್ತಿದ್ದೇನೆ ಪ್ರತಿ ಒಂಜಿ ನೆಟ್ಲ ಆ ಡೈರೆಕ್ಟರ್ ಇಂಚಿನ ಪ್ಲ್ಯಾನ್ ಮಲ್ತಿತ್ತೇನ ಇಂಚಿನ ಸೀನ್ ಇಂಚಿನ ಆವೊಂದು ಐನು ಏತ್ ಲೇಟ್ ಆಂಡಲ್ಲ ಐದು ಮುಗಿತೊಂದೈತಿ
ಅಂಚದ್ದು ಏತು ಶಾರ್ಟ್ ಎತ್ತೊಂದಿರು ದಿನ ಕೌಬಲ್ಲಿ ಶಾರ್ಟ್ ಕೆಲವು ಸರ್ತಿ ನಮ್ಮ ಕಲಾವಿದರು ಮಿತ್ತಿತ್ತು ನಾವು ಪಾಪ ಕಷ್ಟ ಅದು ಉಪ್ಪು ನಂದು ಕೆಲವು ಸರ್ತಿ ಕಲಾವಿದರು ಹಿಡಿದು ಒಂಜಿ ಅಂಚಿಜ್ಜಿ ನಾಟಕ ಬಾರಪ್ಪು ಕೆಲವು ವೆದರ್ ಅಂಚಿ ಒಪ್ಪುಂಡು ಬೊಕ್ಕ ಕೆಲವು ಸರ್ತಿ ಟೇಕಿಡ್ಲ ಅಂಚಿಜ್ಜಿ ಆಪುಂಡು ಅಂಚದು ಟೈಮ್ ಒಂಜಿ ಒಟ್ಟಿಗೆ ಏದಿನ ಇತ್ತು ಶೆಡ್ಯೂಲ್ ಇರ್ನ ಪ್ರಕಾರ ಸಾಧಾರಣ ಒಂಜಿ ಸಂಪೂರ್ಣ ಸಿನಿಮಾ ಆಯ್ತಾ ಶೂಟಿಂಗ್ ಸೆಟ್ ಒಟ್ಟಿಗಿತ್ತೆ ಒಟ್ಟು ಶೂಟಿಂಗ್ ಅಂದುಪ್ನಾಗ ಸಾಧಾರಣ ಎನ್ನ ಸೀನ್ ಹತ್ತಂದನ ಟೈಮ್ಲ ಏನಿತ್ತೆ ಮತ್ತು ಇರುವ ದಿನ ಮುಟ್ಟ ಶೂಟ್ ಮಲ್ದ ಒಂಜೆ ಸ್ಟ್ರೆಚ್ ಮಂದರ್ ಮಾತ್ರ ಎಂಗ್ಲ ಬ್ರೇಕ್ ಬರ್ತಾನೆ ಒಂಜಿ ಶೆಡ್ಯೂಲ್ ಬ್ರೇಕ್ ಇತ್ತಂಡು ಆ್ಯಕ್ಚುಲಿ ಒಂಜಿ ಕೆಲವು ಸೀನ್ ಬುಕ್ ಮಲ್ದೆ ಎಂಕ್ಲ ಕೊಡವದ ಲ್ಯಾಂಗ್ವೇಜ್ ಬುಕ್ ಆಗಿಲ್ಲ ಶೂಟ್ ಮಾಡ್ತೀನಿ ಮಲ್ತನಿ ಮಂಡ ಬ್ರೇಕ್ ಕೊರ್ದು ಬೇತೊಂಜಿ ಶಿಫ್ಟ್ ಮಂತ ಅಂಚೆ ಒಂಜಿ ಇರುವ ದಿನ ಇಂಕ್ಲ ಈ ಸಿನಿಮಾವನ್ನು ಶೂಟ್ ಮಾಡ್ತೇನೆ ಇದು ಈ ಒಂಜಿ ಸಿನಿಮಾ ನಮ್ಮ ಐತೆ ಜನಗಳಿಗೆ ಈತ ಮೇರ್ ಪನ್ನೊಂದು ಕಥೆ ನಿಕಲು ಕೇಂಡಾರೆ ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಆದಿಪ್ಪುಂಡು ದಯಪಂಡ ಆಲ್ರೆಡಿ ಇತ್ತೆ ಸಿನಿಮಾದ ಬೈದಿನಂಚಿನ ಟೀಸರ್ ಆದಿಪ್ಪಡು ಸಾಂಗ್ಸ್ ಆದಿಪ್ಪಡು ಬುರ್ತಿನ ಪೋಸ್ಟರ್ಸ್ ಆದಿಪ್ಪಡು ಅತನ ಮಲ್ಲ ವಿಷಯ ಪಣ್ಣಾಗ ಬೊಂಬೈದ ತುಳುವೇರು ಪಂತಿನ ಪಾತೆರ ನಿಜವಾದ ತೂನಗಲ್ಲ ತಾದ ಮಾರ್ರೆ ಮಕ್ಕಳು ಈ ನಮ್ಮನೆ ಹೋಗಳನ್ನುಳ್ಳೇರು ನಿಜವಾದಲೇ ಇಂಚ ಉಂಡ ಆ್ಯಕ್ಚುಲಿ ನಾನು ಈ ಪಾತ್ರವನ್ನು ಖಂಡಿತ ಪನ್ಪೆ ಈ ಬೊಂಬೈದ ಆಡಿಯನ್ಸ್ ಪೂರ್ಣ ತಾಣದ ಆಡಿಯನ್ಸ್ ಅವು ಏರ್ಲ ಅಗಲ್ಡ ಪನ್ಪದ ಮಲ್ತಿನಿ ಅತ್ತು ಅಕ್ಲಿನ ಮನಸ್ಸು ಹಿಡ್ದು ಮನಪೂರ್ವಕವಾದ ಕೊರ್ನ ಕಮೆಂಟ್ಸ್ ಅಂತ ಪ್ರತಿ ಊರಿಲ್ಲ ದಯಪಂಡ ಎಂಕ್ಲ ಏರ್ಲ ಐನು ಅಂಚೆ ಎಂಕ್ಲಿಗೆ ಸಿನಿಮಾ ಶೂ ಒಂದು ಅದೇನು ಪೋದಿತ್ತೆ ಪ್ರೀಮಿಯರ್ ಶೂ ಸಿನಿಮಾ ತೂದು ಬತ್ತದು ಅಗ್ಲು ಒರಿ ಒಂಜಿ ಪಾತ್ರ ಪಡ್ನಾಗ ನಮಗೂ ನಿಜವಾದ ಹೆಚ್ಚ ಅದ್ಭುತ ಒಂಜಿ ಕಮೆಂಟ್ಸ್ ಕೊರದಿತ್ತಿರು ಸರ್ ಎಂಕ್ಲಿಗೆ ಭಾರಿ ಖುಷಿ ಆ ಸಿನಿಮಾದ ಬಗ್ಗೆ ದಯಪಂಡ ಈ ಸಿನಿಮಾ ಪ್ರತಿ ಒಂಜಿ ಇಲ್ಲಾಡು ನಡಪುಣ ಘಟನೆ ಇಲ್ಲಾಡು ಆಪುಣ ಸನ್ನಿವೇಶ ಐನು ಅಕ್ಕಲು ಆ ಆಡಿಯನ್ಸ್ ಎಂಕ್ಲನ ಹಿರಿಯಕಲು ಇಂಚೆ ಇತ್ತರು ಎಂಕ್ಲನ ಇಲ್ಲಾಡು ಇಂಚೆ ಇತ್ತಂಡು ಇಂಚೆ ದೈವದ ಇಂಚ ಆವೊಂದಿತ್ತರು ಐನು ಪೂರ ಪಣ್ಣಾಗ ಐನು ಎಂಕ್ಲಿಗೆ ಸುಮಾರು ದಯಪಂಡ ನಮ್ಮ ಊರದಾಗಲು ಬಾಂಬೆಡು ವ್ಯವಹಾರ ಮಾಡಿರ್ತಾನಲ್ಲ ಅಕ್ಲು ಪಂಡರು ಎಂಕ್ಲನ ಇಲ್ಲದ ನೆನಪಾಂಡು ಒಂಜಿ ಸಿನಿಮಾನು ತೂದು ಅಕ್ಲನ ಇಲ್ಲದ ನೆನಪಾಂಡು ಅಕ್ಲನ ಇದು ನೆನಪಂಡ ಅವು ಟಚ್ ಆತಂದು ಲೆಕ್ಕ ಎಂಕ್ಲಿನ ಇಲ್ಲದ ಪೂರ ನೆನಪಾದನೆ ಎಂಕ್ಲಿಗೆ ಇಲ್ಲ ಕುಡವರ ಪೋಡುಂದು ಆತನ ಈ ಸಿನಿಮಾದ ಮಾತಾಡ್ತಾರೆ ರೇಗ ಪನ್ಪೆ ಅಂತ ಪನ್ನಂಡ ಒಂಜರ ವರ್ಷದ ತುಂಬು ಕಾಂತಾರದ ನಮ್ಮ ಒಂಜಿ ಬಾರಿಮಲ್ಲ ಸೀರೀಸ್ ಮಂತ ಅಪ್ಪಗ ನಮ್ಮ ಜನಕಲ್ನ ಅಭಿಪ್ರಾಯನ ಕಲೆಕ್ಟ್ ಮನ್ಪುನಾಗ ಜನಕಲ್ ಪನ್ಪಿನಿ ಈ ವಿಡಿಯೋ ತೂಪುನ ಮುಟ ಯಾನು ಊರಿಗೆ ಬಂದೆ ಒಂಜರ ವರ್ಷ ಆತಂಡ್ರೆ 2 ವರ್ಷ ಆತಂಡ್ರೆ ಊರೋಡು ಲೆತ್ತೊಂದಿತ್ತೇರು ಊರೋಡು ಕೋಲಾಗೆ ಬಟ್ ಯಾನೇನು ಇಲ್ಲದಾಗ್ಲೇನು ಕಡಪುರ್ತೆ ಯಾನ್ ಪೋಡುಂದಾಲ ಇಜ್ಜತೆ ಯಾನ್ ಬೇರೆನ ಬೇಲದ್ದು ಬಿಸಿಟುಲ್ಲೆ ಅಂತ ಅಂಡ ಒರಿ ಆಯನ ಎಂಚಿನ ಒಂದು ಪೇರು ಕುಟುಂಬದ ದೈವದ ಮಿತ್ತು ಒವುಲ ಇಜ್ಜಿ ಕುಟುಂಬದ ಒಂಜಿ ದೈವದ ಬೇಲೆ ಅದಿಪ್ಪಡು ಪ್ರತಿ ಒಂಜಿ ಎಲೆಲೆ ಬೇಲೆಯಲ್ಲಿ ಬರ್ಪಾಯ್ತು ನಡು ತಿಂಗಳು ಒಂಜಿ ಸಂಕ್ರಮಣ ಅಂದುಪ್ಪುಂಡು ಐಕ್ ಏತಿ ಇಂಪಾರ್ಟೆನ್ಸ್ ಕೊರಡು ಪನ್ಪುನೇನು ಕಾಂತಾರ ತುಯ್ಬೇಕು ಎತ್ತೋ ಜನಕ್ಕೂ ಅಕನ ಊರಿಗೆ ಪೋಯಿರು ಆ ಕೋಲನು ಕುಲ್ಲುದು ಆಸ್ವಾದಿಸಿರು ಅಕನ ಊರ್ದಕನೊಟ್ಟಿಗೆ ಕುಲ್ದು ಪಾತಿರೀರು ಈ ಸಿನಿಮಾ ಇಂಪ್ಯಾಕ್ಟ್ ಕೊರುವ ಈ ಸಿನಿಮಾ ಖಂಡಿತ ಇಂಪ್ಯಾಕ್ಟ್ ಕೊರ್ಪುಂಡು ದಯಪಂಡ ನಮ್ಮ ಒವ್ವೇ ಕೆಲಸ ಬಿಟ್ಟು ನಮ್ಗೆ ಓಲು ನ್ಯಾಯ ತಿಕ್ಕಿಜಿಂದ ದೈವ ನಡಿಟ್ಟು ಖಂಡಿತ ಆ ಪ್ರತಿ ವಿಷಯಲ್ಲ ನ್ಯಾಯ ತಿಕ್ಕೊಂಡು ನಮ್ಮ ನಂಬುಂಡ ನಮ್ಮ ಕಷ್ಟಗೂ ನಮ್ಮ ದೈವ ಖಂಡಿತ ಕೈ ಪತ್ತುವೇರು ದಯಪಂಡ ದೈವ ಪೆದ್ದನ ಅಪ್ಪೆ ಅದು ತಾಂಕನ ತಮ್ಮಲೆ ಅದು ನಮ್ಮನು ತಾಂಗೊಂಡು ಅವು ನೆಟ್ಟು ಸತ್ಯವಾರು ಅಪ್ಪಡು ದಯಪಂಡ ಈರು ಶುದ್ಧ ಮನಸ್ಸದು ದಲ ಅನ್ಯಾಯ ಮಲ್ಪಂದೆ ದೈವನು ಎನ್ನಿರ್ದಂಡ ಈರ್ನ ಸಕಲ ಕೆಲಸಗಳು ದೈವ ಕೈಪತ್ತುಂಡು ಈ ನಮ್ಮ ಸಿನಿಮಾಡು ತೋಜುಂಡು ಅವು ಜನಕ್ಕೆ ನಮ್ಮೈತೊಂಜಿ ತುಳುವೇರಾದ ನಮಕೊಂಜಿ ವರ್ಷದ ಕೋಲ ತಿಂಗಳದ ಸಂಕ್ರಮಣ ಒಕ್ಕೊಂಜಿ ಆತು ಕೆಲವರ ಕೆಲಸಲು ಮತ್ತು ದೈವದ ಮತ್ತು ಉಪ್ಪು ಐಕೆ ಈರು ಎಂಚ ತೊಡಗಿಸಿಕೊಳ್ಳೊಂದುಲ್ಲ ಈರ್ನ ಕುಟುಂಬದ ಇಲ್ಲದ ವಿಷಯ ಖಂಡಿತ ಅದು ಎಂದ್ರೆ ವರ್ಷದ ವಾರ್ಷಿಕ ಜಾತ್ರೆಗೆ ಪೋಪ ನಮ್ಮಲ್ಲಿ ಪೊಂಜಿ ಮನೆ ಪೂಜೆ ಎಂದು ಉಪ್ಪು ತಂಬಿಲ ಅಂದು ಮನೆ ಪೂಜೆ ಬಂದು ನನ್ನ ಕುಟುಂಬದ ನೆಕ್ಕೆ ಏನು ತಪ್ಪವುಚಿ ನಮ್ಗೆ ನಮ್ಮ ದೈವ ನಮ್ಮ ಕುಟುಂಬ ಶುರು ಮುಟ್ಟು ಮುಖ್ಯ ಯಾನು ಏತು ಒಂದು ಇತ್ತಿಲ್ಲ ಎಂಕ್ಲೆನ ಅಲ್ಪ ಫೆಬ್ರವರಿ 6 ತಾರೀಕು ಎಂಕ್ಲೆನ ಧರ್ಮದೈವ ರಾಜನ್ ದೈವ ಪಿಲಿಭೂತದ ಕೋಲ ಐಕ್ಕು ವಾ ಕಾರಣಗಳು ಏನ ತಪ್ಪವುಚಿ ಅವು ಎಂಚಿನ ಕೆಲಸ ಇತ್ತಲ್ಲ ಏನ ಆ ಪೊರ್ತರು ಅಲ್ಪ ಅದು ಎನ್ನ ದೈವದ ಬೂಲಿಯ ಪತ್ತೊಂದೇ ಬರ್ಪೇನು ಅವು ನಿಜ ಅದು ದಯವಂಡ ನಮ್ಮ ಈತೆ ನಮ್ಮ ನಮ್ಮ ವ್ಯವಹಾರಕ್ಕೂ ದೂರ ಬರ್ಪ ದೂರಡು ಸ್ಥಳೀಯವಾದ ಕೆಲವು ದೇವಸ್ಥಾನಕ್ಕೂ ಬರೋ ನಮ್ಮ ಪೋಪ ನಿಜ ಅದು ಅವು ಪೋವಡು ಅವು ನಮ್ಮ ಬೇತಪೂರ ದೈವರು ನಂಬುದು ನಾವು ಕೈ ಮುಗಿಯೋಡು ಆಂಡ ಫಸ್ಟ್ ನಮ್ಮ ಕುಟುಂಬದ ಕಾರ್ಯಕ್ರಮ ಅನಾಗ ಫಸ್ಟ್ ನಮ್ಮ ಕುಟುಂಬದ ದೈವಗೂ ಪೋವಡೆ ಬೇತೆ ಓಡಿ ಪೋಂಡಲ್ಲ ಇತ್ತ ಇರೆಗ್ ಜಾಸ್ತಿ ಫಲ ತಿಕ್ಕೊಂಡು ನಮ್ಮ ಕುಟುಂಬದ ದೇವರನ್ನ ಕೆಲಸ ಪೋಂಡ ಮಾತ್ರ
ಇದೇ ನಿಕುಲು ಬೊಂಬೈಡಿ ಸಿನಿಮಾನು ಪ್ರೀಮಿಯರ್ ಶೋ ಅಂತಾರೆ ಭಾರಿ ಅತ್ಯದ್ಭುತವಾದ ರೆಸ್ಪಾನ್ಸ್ ಬರ್ತಾನೆ ಇರು ಪೋದವ್ಲು ಜನಕ್ಕಲು ಪನ್ಪಿನ ಫಾತಿರನ್ನು ಪೂರ ಆಸ್ವಾದಿಸಿದ್ದಾರೆ ಬಟ್ ಏತೇ ನಮ್ಮ ಬೇತೆ ಊರಿಗೆ ದಾದ ಬೋಂಡುಂಡಲ್ಲ ನಮ್ಮ ಮುಖ್ಯವಾದ ಮಂದಿನ ಏರಿಯಾಗೆ ನಮ್ಮ ಸಿನಿಮಾ 5 ತಾರೀಕಿಗೆ ಬರೋದುಂಟು ಈತ ದಿನ ತುಯಿನ ಇರು ಬಿಡ್ಲಿ ಜನಕ್ಕಲು ಅಲ್ತ ತುಯ್ಯರು ಬಿಡು ಈರು ಕುಡ್ಲದವರಿ ವೀಕ್ಷಕ ಈ ಸಿನಿಮಾಗೆ ಈರು ನಮ್ಮ ಕುಡ್ಲದ ಬೆಳ್ಳಿ ಪರದೇಡು ಬರ್ಪಿನ ದಿನಕ್ಕೆ ಈರಿ ಎತ್ತಗಾತೊಂದು ಯಾನ ಒಂಜಿ ಸತ್ ಧೈರ್ಯ ಬರ್ಪೆ ಕುಡ್ಲದಾಗಲಿ ಈತ್ನೇಟ ಕಾತೊಂದಿತ್ತೀರು ವೈಕ್ ಕಾತೊಂದಿತ್ತೀರ ಆ ಸಿನಿಮಾ ಧರ್ಮದೈವದ ಮುಖಾಂತರ ಬರೋದುಂಟು ದಯಬಂಡ ಕುಡ್ಲದಾಗಲಿಗೆ ಒಂಜಿ ಇತ್ತು ನಮ್ಮ ತುಳುವರಿಗೆ ಎಂಕ್ಲಿಗೆ ಇಂಚಿನ ಸಿನಿಮಾನೇ ಬರೋಡು ಇಂಚಿನ ಕಂಟೆಂಟ್ ಸಿನಿಮಾನೇ ಬರೋಡು ಆ ಕಂಟೆಂಟ್ ಸಿನಿಮಾನು ಧರ್ಮದೈವ ಚಿತ್ರತಂಡ ಕೊರೋನುಂಟು ಅಂಚ ಬಂದು ನಿಕ್ಲಿಗೆ ತಿಳಿಪೇರ್ಲ ದಾಲ ಕಮ್ಮಿಜ್ಜಿ ಆಸೆಗೂ ಬೋಡೇನದ ಆಸೆ ದಯಬಂಡ ಬೆತ್ತ ಬೆತ್ತ ಈ ಕಲಾವಿದರು ಒಂಜಿ ಹೊಸ ಕಲಾವಿದರು ದಯಕರ ಆಳ್ವೇರು ಆರ್ಲ ಒಂಜಿ ಮಂತನ ಬೇತಿನ ಪಾತ್ರ ಅದ್ಭುತ ಒಂಜಿ ಕಾಮಿಡಿ ದಯಬಂಡ ನೆಟ್ಟು ತಿಳಿಪೇರ್ಲ ಬೋಡಿತಿನ ಅಂತ ತೆಲಿಕೆ ಉಂಡು ಕತೆ ನೆಟ್ಟು ನಾಯಕಿ ಕತೆನೇ ಹೀರೋ ಅಂಚದು ತುಳುವೇರು ಎಂಚಿನ ನಿರೀಕ್ಷೆದಿದು ಕಾತೊಂದುಲ್ಲರ ಆ ಸಿನಿಮಾ ಧರ್ಮದೈವ ಬರೋದುಂಡು ಜುಲೈ 5 ತಾರೀಕು ನೆನಪುದಿಲೆ ಜುಲೈ 5 ತಾರೀಕು ಧರ್ಮದೈವ ಬರ್ಪುಂಡು ಇಂದು ಎಂಕ್ಲಿನ ಕೆಲಸ ಎಂಚಿನ ಸಿನಿಮಾ ಚಿತ್ರೀಕರಣ ಮಾಡ್ತದ್ದು ಮಲ್ಪಡು ಎಂಕ್ಲಿನ ಕೆಲಸ ಆತಂಡು ಎಂಕ್ಲ ಎಂಚಿನ ನಿರ್ದೇಶಕರು ಸಿನಿಮಾ ಚಿತ್ರೀಕರಣ ಮಾಡ್ತು ಒಂಜಿ ಕಂಟೆಂಟ್ ರೆಡಿ ಮಾಡ್ತು ಬಿಡ್ತೀರು ನಾನೊಂದು ಎಂಕ್ಲಿನ ನನ್ನ ತುಳುವೇರ್ನ ಜನಪ್ರಿಯನ ಪ್ರತಿ ತುಳುವೇರು ಸರ್ವಧರ್ಮದ ತುಳುವೇರು ಈ ಸಿನಿಮಾನು ತೂವಡು ಆದರ್ಪಡು ಎಂಗ್ಲಿಗೆ ಹಾರೈಕೆ ಮಾಡ್ಪಡು ಎಂಗ್ಲಿಗೆ ಆಶೀರ್ವಾದ ಮಲ್ಪಡು ಆತೈಕೆ ದಯಮಾಡಿ ಈ ಸಿನಿಮಾದ ಗೆಂದಿಂದಾಂಡ ಎಂಗ್ಲ ನಿರ್ಮಾಪಕಿಯರು ಕುಡೊಂಜಿ ಸಿನಿಮಾ ಮಲ್ಪೇರು ಎಂಗ್ಲ ಧರ್ಮದೈವ ಪ್ರೊಡಕ್ಷನ್ ಹೌಸ್ದ ಬ್ಯಾನರ್ ದಾಟು ಕುಡೊಂಜಿ ಸಿನಿಮಾ ಬರ್ಪುಂಡು ಐಕ್ಲ ತುಳುವೇರ ಸಹಕಾರ ಪಡು ದಯಮಾಡಿ ಎಂಗ್ಲ ನಿರ್ದೇಶಕರ ಬೇತೆ ಬೇತೆ ಒಂಜಾತ ಕಥೆಗಳುಂಟು ಅರ್ನ ಮಂಡ್ಯಡು ಒಂಜಾತ ಕಥೆಗಳೆಂದಿದ್ದೀರಿ ಎಡ್ಡೆ ಕಥೆಗಳು ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟ ಎಡ್ಡೆ ಕಥೆಗಳುಂಟು ಆ ಸಿನಿಮಾನ ಖಂಡಿತ ಕೊರ್ಪೇರು ಅಂಚೆ ಕೊರುಡುಂಡ ಜನಕ್ಕೂ ಈ ಸಿನಿಮಾನು ಗೆಂದವಡು ಇತ್ತೆ ಇಂಚಿನ ಒಂಜಿ ವಿಭಿನ್ನ ಶೈಲಿದ ಸಿನಿಮಾ ಬಂದಾಗ ಚಿತ್ರ ರಂಗದಲ್ಲ ಒಂಜಿ ಕಲಾವಿದರ್ನ ತಂತ್ರಜ್ಞರನ್ನ ಸಾಕಾರ ಬೋರ್ಡ್ ಆಪುಂಡು ನಿಕುಲು ಈತು ಬುಡಿಯರ್ ಕಂಟೆಂಟ್ ಚಿತ್ರರಂಗದ ಕಲಾವಿದರ ತಂತ್ರಜ್ಞರು ದಾದ ಬಂದಿರಿ ಈತು ಮುಂದೆ ಬುಡ್ತಿನ ಎಂಕ್ಲೆಗ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲು ಯಾನ್ ಎಂಕ್ಲ ಚಿತ್ರದಂಡ ಆರಿಗೆ ಏಪಲ ಅಬಾರಿ ಆದುಲ್ಲ ಆರು ಮಸ್ತ್ ಸಪೋರ್ಟ್ ಮಾಡ್ತಿರು ದೇವದಾಸ್ ಕಾಪಿಗಾಡ್ ಸರ್ ಕಿಶೋರ್ ಡಿ ಶೆಟ್ರ್ ಅಂಚನೆ ಪ್ರಕಾಶ್ ಪಾಂಡೇಶ್ವರ ಅಂಚನೆ ಬೇತೆ ಬೇತೆ ಸಿನಿಮಾಡು ಎತ್ತರು ಜನ ಮಸ್ತ್ ಜನ ಎಂಕ್ಲಿಗೆ ಈ ಸಿನಿಮಾದ ಮುಖಾಂತರ ಸಪೋರ್ಟ್ ಮಾಡ್ತಾರೆ ದಯಬಂಡ ಟೀಸರ್ ತೂದು ಸಾಂಗ್ ತೂದು ಎಂಕ್ಲಿಗೆ ಸ್ವಯಂ ಆಗಲಿ ಎಂಕ್ಲ ಟೀಸರ್ ಬಿಡುಗಡೆನಾಗ ದೇವದಾಸ್ ಕಾಪಿಗಾಡ್ ಸರ್ ಇತ್ತರು ಒಂದು ಕಿಶೋರಣ್ಣ ಇತ್ತರು ವಿಜಯಣ್ಣ ಇತ್ತರು ಪ್ರಕಾಶಣ್ಣ ಇತ್ತರು ಆಗಲೇ ಮಸ್ತ್ ಖುಷಿ ಉಂಟು ಎಂಗ್ಲ ಭಾರತ ಸಿನಿಮಾಡ ಅವು ಮಾಡ್ತಾನೆ ಒಂಜಾತು ಮಸ್ತ್ ಜನ ಸೇರಿದಿತ್ತರು ಒಂದು ಸಿನಿಮಾಗೆ ಸೇರಿನಂಚಿನ ಜನ ಫುಲ್ ಹೌಸ್ಫುಲ್ ಆದಿತ್ತು ನಾನಿದ್ದೇನ ಅಂಚ ಎಂಕ್ಲಿಗೆ ಸಿನಿಮಾದ ಅತಿರಥ ಮಹಾರಥಿಯರ್ನ ಸಿನಿಮಾ ರಂಗ ನಮ್ಮ ತುಳು ಇಂಡಸ್ಟ್ರಿದ ಅತಿರಥ ಮಹಾರಥಿಯರು ಎಂಕ್ಲೆ ಒಟ್ಟಿಗೆ ಕೈ ಜೋಡಿಸಿದ್ರು ಭಾರಿ ಸಪೋರ್ಟ್ ಮಾಡ್ತಿದ್ರು ಎಸ್ ಇತ್ತೆ ಧರ್ಮದೈವದ ಮೇಕಿಂಗ್ದ ಕಥೆಗಳೇನು ನಮ್ಮ ಆಡಿಯನ್ಸ್ ಮಾತಿರ್ಲ ಕೇಂದಿರು ಸರ್ ಸುರುಕಾದಿರೇಗೆ ಥ್ಯಾಂಕ್ಸ್ ಪನ್ಪೆ ದಯಗ ಬಂದಾಗ ಒಂಜಿ ಸಿನಿಮಾದ ಪ್ರಚಾರ ಅವಾರ್ಡ್ ಬಂದನ್ನ ಸಿನಿಮಾದ ಕತೆ ಪನಿಯರೆ ಆಯ್ತಾ ಮೇಕಿಂಗ್ದ ಸ್ಟೋರಿ ಪನಿಯರೆ ಕಲಾವಿದರ್ನ ಫುಲ್ ಸಹಕಾರ ಕೊರಡು ಈ ಟೈಮ್ ಕೊರ್ದು ಬರ್ತಾರೆ ಕಂಡಬಟ್ಟು ಬಿಸಿ ಇಲ್ಲ ನನ್ನ ಒಂಜಿ 3-4 ದಿನ ಸಿನಿಮಾ ರಿಲೀಸ್ ಉಂಟು ಪ್ರತಿದಿನ ಐನಾಜಿ ಕಡೆ ಫಂಕ್ಷನ್ ದಿವಂದರು ಪೂರ ಕಡೆ ರಾತ್ರಿ 8 ಗಂಟೆ ಬಂದಾಗ ಡೈಲಿ ಬಿಸಿ ಇಲ್ಲ ನೆತ್ತ ಬಿರೋಡಿ ಇಲ್ಲ ಟೈಮ್ ಕೊರ್ದು ಬರ್ತೀನಿ ಕಿರೆಗೆ ಥ್ಯಾಂಕ್ ಯು ಸರ್ ಅಂಚನೆ ನಮ್ಮ ಆಡಿಯನ್ಸ್ಡೆಲ್ಲ ಪನ್ಪಿನಿ ಧರ್ಮದೈವ ತುಳು ಸಿನಿಮಾ ಜುಲೈ 5ನೇ ತಾರೀಕಿಗೆ ರಿಲೀಸ್ ಆಗೊಂದುಂಡು ಈ ಒಂಜಿ ಸುಸಂದರ್ಭ ಯಾನೊಂಜಿ ಪನಿಯರ್ ಇಷ್ಟಪಡ್ಪೇನ ದಾದೊಂದು ಬನ್ನಾಗ ಯಾನೊಂದು ಪಾತೆರ ನಿರ್ದುಂಬುಲ ಪಂತೆ ಕುಡಲ ಪನ್ನೊಂದುಲ್ಲೆ ದಾದೊಂದು ಬನ್ನಾಗ ನಿಕುಲು ವಾ ದೇವಸ್ಥಾನಗ ಆತನ ಬೇತೆ ಒಲ್ಪಲ್ಲ ದೇವರೇ ಕೈ ಮುಗಿಯವರೆ ಎಂಕ್ ಗೊತ್ತಿಜ್ಜಿ ಅಣ್ಣ ನಿಕುಲ್ನ ಕುಟುಂಬದ ದೈವಲೆನ ಒಂಜಿ ಜಾಗೆಗೆ ಪೋದು ನಿಕುಲ್ಡ ಉಪ್ಪುನ ಬೇನೇನೆ ನಿಕುಲು ಅಡ್ಡ ಬೂರ್ದು ನಿಕುಲು ದಾಲ ಹಾಕ್ಲಿಕ್ಕೆ ದಾಲ ಕಾಸು ಕೊರಡು ದಾಲ ಬಂಗಾರ ಕೊರಡು ಅವು ಕೇನು ದಾಲೆಜ್ಜಿ ಮನಸ್ಸಡು ಭಕ್ತಿ ಪೂರ್ವಕ ಒಂಜಿ ಭಕ್ತಿನ ದೀವೊಂದು ಪೋದು ಒಂಜಿ ಕಾಲಿ ಒಂಜಿ ಕೇಪುಳ ಪೂವ ಹೂವ ಒಂಜಿ ಪೂವನ್ನ ದೀದು ಕಡ್ಡ ಬೂರ್ದು ನಟ್ಟಿಯರ್ ಬಂದಣ್ಣ 100% ಸಕ್ಸಸ್ ಆಪುಂಡೆ ಆ ದೈವಲ್ ನಿಕುಲ್ನೊಟ್ಟಿಗೆ ಬೆರಿಸಾಯಿ ಒಪ್ಪುವ ಪನ್ಪನೆಗೆ ಯಾನ್ ಬಾರಿ ಮಲ್ಲ ಒಂಜಿ ನಿದರ್ಶನ ಅಂಚೆ ಎನ್ನಡದ ಹತ್ರ ಯಾನು ಅವನೊಂದು ಏಪಲ ಪನಿಯರ್ ಇಷ್ಟಪಡುಪೆ ನಿಕುಲ್ನ ಕುಟುಂಬದ ದೈವದಕ್ಕೂ ಸುರುಕು ಕೈ ಮುಗ್ಗಿಲೆ ಅವು ನಿಖಿಲ್ನ ಬೆರಿಸಾತು ಏಪಲ್ ಒಪ್ಪುಂಡು ಪನ್ನೊಂದು ಧರ್ಮದೈವ ಸಿನಿಮಾ 5ನೇ ತಾರೀಕಿಗೆ ಬಿಡುಗಡೆ ಸರ್ವಧರ್ಮದ ಕಲಾಭಿಮಾನಿಗಳು ಈ ಸಿನಿಮಾಗೆ ಬಲೆ ನನಲ್ಲ ನಿಕುಲು ಸಿನಿಮಾದ ಟೀಸರ್ ಸಾಂಗ್ಸ್ ಓಲ ಕೇಂದ್ರ ಜರ್ ಈ ಇಂಟರ್ವ್ಯೂಡೆ ನಿಕುಲು ಫಸ್ಟ್ ಟೈಮ್ ಈ ಸಿನಿಮಾದ ಪುದರ್ಕೆ ಏನಂದುಲ್ಲರು ಪಂದಾಂಡ MRT ಪನ್ಪನ ಮ್ಯೂಸಿಕ್ ಚಾನಲ್ ಈ ಸಿನಿಮಾದ ಕಂಟೆಂಟ್ ಏನು ಬಿಡ್ತೀರು ತೂಲೆ ಅಂಚೆ ಅಣ್ಣ ನಮ್ಮ ಓಪನಿಂಗ್ ಸೆರೆಮನಿ ಇಲ್ಲ ಉಂಡ ಅಂದು ಎಂಗ್ಲ ಪ್ರೀಮಿಯರ್ ಶೋ ಆಲ್ರೆಡಿ 1 ತಾರೀಕು ದೀತ 5ನೇ ತಾರೀಕು ತಾನೇ ಇನಾಗ್ರೇಷನ್ ಫಂಕ್ಷನ್ ಉಂಟು ಎಸ್ ನಿಕುಲು ಜುಲೈ 5ನೇ ತಾರೀಕು ದಾನಿ
ಕಾಂಡದ ಫಸ್ಟ್ ಶೋಕು ಭಾರತ ಸಿನಿಮಾಸ್ಗೆ ಬರ್ತಾರಂಡ ಚಿತ್ರತಂಡದ ಪುನಃ ಮಾತ ಕಲಾವಿದರೆಲ್ಲ ಕೂಡಾಡುಪ್ಪೇರು ಅಕಲ್ನ ಒಟ್ಟಿಗೆ ಕುಲ್ದು ನಿಖಲಿಗೆ ಸಿನಿಮಾ ತೂಪಿನಂಚಿನ ಅವಕಾಶ ಉಂಡು ಸಿನಿಮಾ ಐನ್ ಹಿಡ್ದು ಬೊಕ್ಕ ಅಕಲ್ನೊಟ್ಟಿಗೆ ನೇರವಾದ ಪಾತ್ರ ನಿಖಲ್ನ ಒಂಜಿ ಅಭಿಪ್ರಾಯನ ತೆರಿಪವನಂಚಿನ ಅವಕಾಶ ಉಂಡು ಸೊ ಫಸ್ಟ್ ಡೇ ಫಸ್ಟ್ ಶೋಕು ಸಿನಿಮಾ ತೂಯರೆ ಬಲೆ ಮಲ್ಲ ರೀತಿ ಸಿನಿಮಾನ ಗೆಂದಾಗ ಕುಡೊಂಜಿ ಕಾಂತಾರ ಆವಡು ಬಂಡದು ಯಾನು ಶುಭ ಹಾರೈಸೊಂದುಲ್ಲ ಎಡ್ಡೆ ಆವಡು ಇಡೀ ತಂಡಗೆ ಯಾನಂಜಿ ಬನ್ಪೆ ಸಿನಿಮಾ 5 ತಾರೀಕು ರಿಲೀಸ್ ಆಪುಂಡು 5 ತಾರೀಕು ಯಾನು ಎಲ್ಲ ತುಪ್ಪೆ ಎಲ್ಲ ತುಪ್ಪೆ ಒಂದು ದಿನನೂ ಕಡೆ ಯಾಪಂಡ 5 ತಾರೀಕು ರಿಲೀಸ್ ಆಪುನ ಸಿನಿಮಾಗೂ ಕಾಂಡಿಡ್ದು ಆಣಿದ ದಿನ ಏತು ಶೋ ಉಂಡು 5 ತಾರೀಕು ಹಿಡ್ದೇ ನೀಗ್ಲು ಸಿನಿಮಾನ ತೂಯರ ಶುರು ಮಾಡ್ಬಿಡಿ ದನ ದಿನನೂ ಕೊಡ್ಚಿ ಏತು ನಮ್ಮ ಪೊರ್ತು ಪೊರ್ತೆ ಆಣಿಗಾನಿಗೆ ಎಡ್ಡೆ ಎಲ್ಲ ಎಲ್ಲೆನೆವು ಅಂಚದು ಆನಿಗ್ದಾನಿದ ತೂಲೆ ಸಿನಿಮಾ ನಿಗ್ಲು ತೂಪಿನ ತಂದೆ ನಿಕ್ಲಿನ ದೋಸ್ತಿನಗಡ ಸಂಬಂಧದಗಲ ಕೈತಲ್ದಾಗಲ ಇಲ್ಲದಾಗಲ ಪೂರ ಪಣ್ಲಿ ಇಂದು ನಮ್ಮ ಇಲ್ಲದ ನಮ್ಮ ಧರ್ಮ ದೈವದ ಕತೆ ನಮ್ಮ ತುಳುವೇರಿನ ಸಿನಿಮಾ ಆ ಕಾರಣಗಳ ಈ ಸಿನಿಮಾಗಳು ಕಲಾಭಿಮಾನ ಮಾತ್ರ ಒಟ್ಟು ತಾಂಗು ಕೊರದು ಈ ಸಿನಿಮಾನು ಗೆಂದವಡು ಈ ಸಿನಿಮಾನು ಗೆಂದಾರ್ದಂಡ ತುಳು ಭಾಷೆ ಗೆಂದಿಲಿಕ್ಕ ತುಳು ಸಂಸ್ಕೃತಿ ಗೆಂದಿಲಿಕ್ಕ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಈ ಭಾಷೆದ ಮುಖಾಂತರ ಎಂಗ್ಲ ತೋಜಾವುದಿಲ್ಲ ಅಂಚದು ಪುನಗ ಮಾತಿರ್ಲ ತುಳುವೇರು ಆನಿದ 5 ತಾರೀಕು ದಾನಿಯೇ ಬಲೆ ಸಿನಿಮಾನು ತೂಲೆ ಎಂಕ್ಲೆ ಸಪೋರ್ಟ್ ಮಾಡ್ಲಿ ಆಯ್ನತ್ತು ಸೋಷಿಯಲ್ ಮೀಡಿಯಾದ ಎನ್ನ ಬಗ್ಗೆ ಪೂರ ಪ್ರಚಾರ ಕೊರಲಿ ಎಂಕ್ಲಿ ದಯಪಂಡ ತುಳು ಭಾಷೆ ಒರಿಯೊಂದು ನಮ್ಮ ಸೀಮಿತ ಮಾರುಕಟ್ಟೆ ಆಪಣೊಂಜಿ ತುಳು ಸಿನಿಮಾ ನಮ್ಮ ತುಳುವೇರು ಮಾತಿರ್ಲ ತೂಂಡ ಮಾತ್ರ ಈ ಸಿನಿಮಾ ಒಂಜಿ ಗೆಂದು ದಯಪಂಡ ಎಂಕ್ಲಿನ ಪ್ರತಿ ಒಂಜಿ ಕಲಾವಿದರನ್ನ ನಿರ್ಮಾಪಕ ನಿರ್ದೇಶಕರನ್ನ ನುಪ್ಪುದ ಬಟ್ಟ ಒಂದು ಎಂಗ್ಲಿಗೆ ಪರಿ ಬಂಜಿ ಜಿಂಜೋಡ್ದಾಂಡ ನಿಖಿಲ್ ಬತ್ತ ತೂವಡು ನಿಖಿಲ್ ಮಾತೆರ್ಲ ತುಳುವೇರು ಸರ್ವಧರ್ಮದ ಬಂಧುಲು ಸಿನಿಮಾನು ತೂಲೆ ಸಿನಿಮಾನು ಗೆಂದಾಲೆ ಎಂಕ್ಲೇನು ಗೆಂದಾಲೆ ಎಂಕ್ಲಿನ ಸಿನಿಮಾ ತಂಡನು ಗೆಂದಾಲೆ ಪಂತು ಈ ಮುಖಾಂತರ ಯಾನ ನಿಗಡ ಕೈ ಮುಗಿದು ಕೇಳೋದಿಲ್ಲ ಕೊಂಚ ವಿಷಯದ ಬಂಡ ಇನ್ನಿತ ಬಾರಿ ಶೋಕದ ಒಂಜಿ ಗುತ್ತದ ಇಲ್ಲನು ನಮ್ಗೆ ಚಿತ್ರೀಕರಣ ಮಲ್ತು ಕೊರಿಯರೆ ಕೊರಂಚಿನ ಜಯಪ್ರಕಾಶ್ ಭಂಡಾರಿ ಸರ್ ಎಂಗ್ಲಿನ ಉಡಾಳದ ನಮಸ್ಕಾರ ಮಂತಲ್ಲ ಅಂಚನೆ ಧರ್ಮದ ಇವ ಚಿತ್ರತಂಡದ ಮುಖಾಂತರ ಆರೇಗ್ಲ ಎಂಗ್ಲ ಶುಭ ಹಾರೈಕೆ ಮಂತದುಲ್ಲ ಧನ್ಯವಾದ ಅಂಚನೆ ಲಾಸ್ಟ್ ಒಂಜಿ ಪಾತ್ರ ಪಣಿಯರು ಇಷ್ಟಪಡುತ್ತೆ ತುಳು ಸಿನಿಮಾ ಬನ್ನಾಗ ನಮ್ಮ ರಡ್ಡನೇ ವಾರ ಪೋಯಿ ಮೂಜನೇ ವಾರ ಪೋಯಿಂದ ಎನ್ನಂಡ ಖಂಡಿತವಾದಲ ಅವು ತಪ್ಪು ತಿಳುವಳಿಕೆ ಸುರೂತ ವಾರ ಸಿನಿಮಾ ತೂಕ ದಯಪಂಡ ತುಳು ಭಾಷೆಗೆ ಥಿಯೇಟರ್ ತಿಕ್ಕುನಲ್ಲ ಕಷ್ಟ ಐರನೇರ್ದು ಬೊಕ್ಕ ಐಕ್ ಬರ್ಪನಂಚಿನ ಪರ್ಸಂಟೇಜ್ ನಿರ್ಮಾಪಕರಿಗೆ ನಿಜವಾದ ದುಡ್ಡು ಆವಡೊಂದು ಪನ್ನಾಗ ಸುರೂತ 7 ದಿನ ತುಲ ಈ ತೂಯರ್ನ ಮಾತ್ರ ಮಲ್ಲ ಒಂಜಿ ದುಡ್ಡು ಅರ್ನ ಇಲ್ಲಗಬಹುದು ಅತ್ತಂಡ ಪ್ರೊಡಕ್ಷನ್ ಹೌಸ್ದ ಎಂಚಿನಾಕುಲು ಖರ್ಚು ಮಂಟಿ ಪಿರ ಕಾಸು ಪಿರ ಬರ್ಪುಂಡು ನಿಕುಲು ಬೊಕ್ಕ ತೂಯರ್ ಪಾದ್ನಾಂಡ ಪರ್ಸಂಟೇಜ್ ಕಮ್ಮಿ ಆಪುಂಡು ನಿರ್ಮಾಪಕರಿಗೆ ಬರ್ಪಿನ ಕಾಸು ಮಸ್ತ್ ಕಮ್ಮಿ ಆಪುಂಡು ಅಂಚ ಏನಿಡದ ಸುರೂತದ 7 ದಿನ ತೂಯರಂಡ ನಿಕುಲು ನಿಜವಾದ ನಿಕಲ್ನ ಕಾಂಟ್ರಿಬ್ಯೂಟಿವ್ ಸಿನಿಮಾಗೆ ಕೊರ್ಲಕ ಪನ್ನೊಂದು ಈ ವಿಡಿಯೋನ ನಿಕಲಿಗೆ ಮಾತೆರೆಗಳ ಸೊಲ್ಮೇಲು ಸೊ ವಿಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮನ್ಪುಲೆ ನಿಕಲ್ನ ಮನಸ್ಸು ದಾದ ಪಾತೆರಂಡು ಕಮೆಂಟ್ ಬಾಕ್ಸ್ ಓಪನ್ ಆದೊಂಡು ದಾದ ಬೋರ್ಡ್ ನಿಕುಲು ಕಮೆಂಟ್ಸ್ ಮಾಡಲಿ ಸಿನಿಮಾದ ಬಗ್ಗೆ ಪ್ರಶ್ನೆಯಲ್ಲಿ ಇತ್ತನ್ನ ಕೇನೋಲಿ ಚಿತ್ರದಂಡದ ಕುಲ್ಬೋರ್ಡ್ ನೈಕ್ ಕಮೆಂಟ್ಸ್ಗೆ ರಿಪ್ಲೈ ಮನ್ಪೇರು ಸೊ ಸುರುತ ವಾರಡೆ ಸಿನಿಮಾ ಅಂತೂಕ ಸುರುತ ದಿನನೇ ಸಿನಿಮಾ ಅಂತೂಕ ಧರ್ಮದೈವ ಸಿನಿಮಾಗೆ ಸಪೋರ್ಟ್ ಮನ್ಪುಲೆ ಸೊ ಈ ವಿಡಿಯೋ ತುಯ್ನೇಕು ಧನ್ಯವಾದ ಸೊಲ್ಮೇಲು ಯಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಎಡೆಮುಟ ಧನ್ಯವಾದ ಸೊಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಟೇಕ್ ಕೇರ್ ಬಾಯ್ ಬಾಯ್ ಸೊಲ್ಮೇಲು